ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, Santosh rice mills private limited Davanagere, Abharan timeless jewellery Bengaluru, Astra group, Nippon paint. ಸಂಪುಲ್ಲ ಜಾಗೆ, ವೈಪುಲ್ಲ ಸೀಮೆ, ನೀರುಗಳ ನಿರಲುಗಳ ಇನ ಇತ್ತಿನಲ್ಪ ಕೊನೆ ಊರ್ದು ನಮನ ಮಾತಿರಲ್ಲ ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡಪ್ಪೆ ಅದು ಮೋವದ ಜಕ್ಕೆಲ್ಡು ಕುಲ್ಲಾದು ಅಮೃತದ ಸಿರೆಮೆರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪುನ ತುಳುವ ನೆಲದ ಕಾರ್ನಿಕದ ಸತ್ಯ ಚಿತ್ತೊಲ್ನ ಮೂಲ ನೆಲಕ್ಕೆ ಪೋವಡು. ಅಲ್ತ ಕಾರ್ನಿಕದ ಪೊಲಬುಲೆನು ತೆರಿಯೋಡು, ಅವೆನ ಜಗತ್ತಿಗೆ ಪಟ್ಟೊಡು ಪಣಪನಂಚೊತ್ತಿನ ಮಲ್ಲ ಆಸೆಡು ನಮ್ಮ ಟಿವಿ ಕಟ್ಟಿನಂಚೊತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ನಡೆ ಕಾರ್ಯಕ್ರಮ. ಸೊಂಟುರ್ದು ತೀರ್ಥ ಆಣಾವತಾರ, ಸೊಂಟುರ್ದು ಮಿತ್ತ ಪೊಣ್ಣಾವತಾರ, ಬಾಯಿಡು ಮಧುಮಾಂಸ, ಕೆಕ್ಕಿಲ್ಡು ರುಂಡಮಾಲೆ, ಆಳುದ್ದ ಜಡೆ, ಗೇಣುದ್ದ ಮಿರೆ, ಬಲತ ಮಿರಿಟ್ ಅಮೃತ, ದತ್ತ ಮಿರಿಟ್ ವಿಷ, ಬಲತ ಮರ್ಗಿಲ್ಡು ಬೊಳಿಯ ಸಂಕಮಾಲೆ, ಎಡತ ಮರ್ಗಿಲ್ಡು ಕರಿಯ ಸಂಕಮಾಲೆ, ಆಲ ಪಾಂಪು ನೂಲ ಕೈ ಸಾಂಗಡು, ನಾಲು ಕೈಟ್ ನಲ್ಪತ್ತೆನ್ಮ ಆಯುಧನ ಪಡೆ ಒಂದು ಭೂತಳುಕು ಜತ್ತು ಬತ್ತಿನಂಚೊತ್ತಿನ ಮಾಮಲ್ಲ ಕಾರ್ನಿಕದ ಜುಮಾದಿ ತನ್ನ ನುಡಿಕಟ್ಟಿಡು ಪನ್ಪುನಂಚೊತ್ತನ ಪಡ್ರೆ ಚಾವಡಿ. ಆ ಚಾವಡಿಗೊರ ಪೋಡು, ಆ ಚಾವಡಿಡು ಆತು ಕಾರ್ನಿಕೊಡ ಮೇರೆ ಪನಂಚೊತ್ತನ ಜುಮಾದಿನ ಕಟ್ಟು ಪರಂಪರೆನ ತಿರಿಯೋಡು ಪನ್ಪುನಂಚೊತ್ತನ ಆಸೆಡು ಬೈದ. ಬಲೆ ಮಾಮಲ್ಲ ಕಾರ್ಣಿಕದ ಪಡ್ರೆ ಚಾವಡಿಗೆ ನಮ್ಮ ಪೋಯಿ ಆ ಕಾರ್ಣಿಕದ ಜುಮಾದಿ ಜುಮಾದಿ ಬಂಟನ ಒಂಜಿ ಪುಣ್ಯ ಪೊಲಬನ್ನು ತೆರೆಯೋದು. ವೀಕ್ಷಕ ಬಂಧುಗಳೇ, ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ಪಡ್ರೆ ಚಾವಡಿಗೊಂಜಿ ಯಜಮಾನಿ, ವಂಶ ಪಾರಂಪರ್ಯವಾದ ಬತ್ತನಂಚಿತ್ತನ ಶತಶತಮಾನ ಕಾಲದ ಒಂಜಿ ಕಟ್ಟು ಪರಂಪರೆ ತುಳುನಾಡದ ಗಡಿಪತ್ತನವು ಪಡ್ರೆ ಚಾವಡಿದ ಗಡಿಕಾರನ ಪುದರು ಬಂಡ್ರಿಯಲು, ತನ್ನ ಪುಟ್ಟು ಪುದರು ಬಾಬು. ಅಂಚಾದ ಮಾತಿರ್ಲ ಮೇರಿನ ಬಾಬು ಬಂಟ್ರಿಯಲು, ಬಾಬು ಬಂಟ್ರಿಯಲು ಅಂದಲೆಪ್ಪೇರು. ಅಂಚಿತನ ಗೌರವಾನ್ವಿತ ಬಾಬು ಬಂಟ್ರಿಯಲ್ನ ನಮ್ಮ ಪಡ್ರೆ ಚಾವಡಿದ ಮಾಮಲ್ಲ ಕಾರಣಿಕದ ಜುಮಾದಿ ಬಂಟನ ಒಂಜಾತ ಕತೆಕ್ಲೇನ ಕೇನುಗ. ಬಂಡ್ರಿಲೇ ಸೊಲ್ಮೇಲಿದೆ. ಭಾರಿ ಪ್ರಾಚೀನ ಕ್ಷೇತ್ರ ನಮ್ಮ, ತುಂಬ ಪಿರಾಕದ ಕಟ್ಟಡ ನಮ್ಮ ಚಾವಡಿ ಉಂಡು, ಭಾರಿ ಪೊರ್ಲುಂಡು. ನಮ್ಮ ಚಾವಡಿಗೆ ದೈವ ಜುಮಾದಿ ಬತ್ತನಂಚಿತ್ತನ ಕತೆ ಅವು ಆ ರೀತಿ. ನಮ್ಮ ಇದ್ದಾನೆ ಮಂಟ ಮುಲ್ತ ಒಂಜಿ ಬಡಂಗ ಬೈದಿದ್ದು ದೋಟದ ಇಲ್ಲುಂಡು. ದೋಟದ ಇಲ್ಲದ ಒಂಜಿ ಪೊಣ್ಣನು ಬೈಲ ಬೂಡುಗು ಮದುವೆ ಆದುಪ್ಪುಂಡು. ಮದುವೆ ಆದುಪ್ಪುನಗ ಅಲ್ನ ಕಂಡನ ಇಲ್ಲಿ ಬೈಲ ಬೂಡು ಆ ಆಕಲ್ನ ಜಾತ್ರದ ಟೈಮ್ ಉಂಡು. ದಾನ ಬಂಡಿರು ಗೊತ್ತುಂಡಿ ಅಮ್ಮೆಡ್ಡ ಮಗಲ್ ಬಂಡಲು ಪೊಪ್ಪ ಏನನ್ನು ಅಮ್ಮೇರಿಂದದಾಗ ಅಮ್ಮೇರೆ ಏನನ್ನು ಅಡೆ ಕಂಡ ಕಂಡನಿಲ್ಲ ಕೊಂದು ಬುಡ್ಲಿ ಆ ಒಂದು ಪಂಡ ಅಮ್ಮೆಲ ಅಮ್ಮೆಲ ಒಟ್ಟುಗ ಅದು ಪೋಪೇರು ಪೋಪು ಚಿತ್ರ ಪೋರ್ತು ದಾನ ಮಲ್ಪರೆ ಅವ್ರು ಪೋದು ಜತ್ತದಾಪುನು ಮಗಲ ತಿರ್ಗೊಂದು ಪುಣು ಅಮ್ಮೆ ಕೋಲ ತೂತೂದು ನಿದ್ರೆ ಬತ್ತಿನ ತೂದು ಇಂಚಿನ ತಂಬಡದ ಒಂಜಿ ಕರ್ರ ಉಂಡು. ಆಯ್ತು, ಅಡಿಟ್ಟು ಪೋದು ಮಂದಿರ ಕೊಟ್ಟುಬಾರ್ದು ಜೆತ್ತಿಗೆ ಆತು ಕೊಡ್ತಾನಗ ಮಕ್ಕಳನ್ನ ಗಗ್ಗರದ ಪೂರ ಅದು ಗಗ್ಗರದ ಪೂರ ಆದಾನಗ ದೈವ ನುಡಿನಿಗೆ ಒಂಜಿ ಪಡ್ರಿರ್ದು ಒರಿ ಬೈದೆ ಆಯನ ಒಂಚೂರು ನಾಡಂಬತ್ತು ಚಾವಡ್ದ ಎದುರುಡು ಉಂತ ಅವಡು ಆತು ಪೊರ್ತುಗು ಮಕ್ಕಳಿಗೆ ಆತು ಒಂದು ಪೊದ್ದೆತ್ತ ಹೆಚ್ಚ ಜನಕ್ಕಿಂತ ಪರಿಚಯ ಪೂಜಿ ಓಲು ನಾಂಡಲ್ಲ ಆಯ್ತು ತಿಕ್ಕುಜೆಗೆ ತಿಕ್ಕಂದಿನ ತೂದು ದಾನ ಮಲ್ತೀರು ಜುಮಾದಿಯ ಪಂಡುಗೆ ಇಂಚೆಂಚನೆ ನಕರಿಂಡು ತಂಬಾಡ ಆಯ್ತು ಅಡಿಟ್ಟು ಕುಟ್ಟಬಾರ್ದು ಜೈದಿ ಆಯನ ಒಂಚೂರು ಮೆಂತೊ ಬರೋಡು ಮಕ್ಕಳು ಪೋನಾಗ ತಂಬಾಡ್ದ ಆಯನ ಲಕ್ಕ ಲಕ್ಕ ಅದು ಜುಮಾದಿ ಲಿಪ್ಪೆ ಒಂಚೂರು ಬರೋಡು. ಆಯ್ ಕುಂಬಾರಂ ಕುಂಬ ಕುರ್ಮ ಬತ್ತದು ಜುಮಾದಿನ ಎದುರುಡು ತೇಗೆ ಉಂತರ ಬತ್ತದ ಗಂಡೆ ಜುಮಾದಿ ಮಂಡೆ ಎನ್ನ ಒಂಜಿ ಗಂಧ ಬತ್ತೋಡು ಯಾನೆ ನಿನ್ನ ಬೆರಿ ಬತ್ತೊಂದು ಬರ್ಪೆ ಅಂದು ಅದ ಗಾಯ ಪಂಡೆಗೆ ಜುಮಾದಿಯೆ ಎಂಕಲ್ನ ಊರುಡು ದೇವನಂದ వాళ్ళ ದುಗ್ಗನಾಲ್ವೇರ್ಲ ಉಲ್ಲೇರು ಅಕ್ಕಲಡ ಕೇನಂದೆ ಓ ದೈವಣ್ಣ ನಂಬರ್ ಎಂಕಲಿಗೆ ಇಜ್ಜಿ ಅಂಚಾದಪ್ಪನು ಯಾನ್ ಎಂಚ ಮಲ್ಪೊಡು నేను ಪತ್ತಂಪೋದು ಐಕ್ ಜುಮಾದಿನ ನುಡಿಯಾಂಡಿಗೆ ಈ ದಾಲ ಮಲ್ಪೊಚ್ಚಿ ಬಾಕಿದ ಪೂರ ಯಾನ್ ತೂವೊಂದುಲ್ಲೆ ಈ ಕಾಲಿ ಬಯ್ಯದ ಪೊರ್ತುಕು ಒಂಜಿ ತೂಕುಲೋಡು ಬತ್ತಿಲ ಒಂಚೂರು ಪನಿಯಾರಲ ಬೊಂಡಲ ದೀದು ಬುಡು ಬಾಕಿದ ಪೂರ ಯಾನ್ ತೂವೋನು ಎಂದು. ಇಂಬೆ ಅಂಚನೆ ದಾನ ಮಲ್ತೆ ಗೊತ್ತುಂಡೆ ಬಯ್ಯದ ಪುರ್ತಾನಾಗ ಆ ಅವಳೊಂದು ಗುಡಿ ಉಂಡು ಇಲ್ಲ ಆ ಗುಡಿ ತಾಯಿ ಕರಂಡದೆ ಬಲ್ಲ ಮೊಲ್ಲ ಐತ ದೀದು ಇಲ್ಲಡೆ ಪೋದು ಕುಲ್ದು ತಾರೆ ಮಿತ್ತು ಪೋಯಿ ನನ್ನ ಮಣ್ಣ ಮಕ್ಕಳು ದೀಪುಜೇರೆ ನನಗೆ ಕೆಪ್ ಮಕ್ಕಳು ಓಡಿಗ ಪೋತಿನಕಲು ತೂನಗ ಮೂಲ ಎಂಕಲ್ನ ಊರುಡೊಂಜಿ ಆತು ಮೊಲ್ಲ ಆ ಸಾನಾದಿಗೆ ಬೊಲ್ಪುಂಡತಿ ಇಡೀ ಪ್ರಚಾರ ಒಂದೊಂದು ಮಕ್ಕಳಿಗೆ ಪೋಡಿಗ್ಯಾಂಡ್ ಅಲ್ಲ ಎಂಕಲ್ಡ ಕೇನಂದ ಒಂದು ಏರು ದೈವ ಪತ್ತೊಂಬತ್ತಿನಿ ಪಣದ ಅಕುಲು ಬತ್ತೇರು ಇಲ್ಲಾಗ ಇಲ್ಲ ಬತ್ತದಾನಾಗ ಪೋನಾಗ ಅವಳುಂಡು ಆಡೆ ಪೋಯಿರು ಮಕ್ಕಳು ಪೋನಾಗ ಇರು ಆಯ್ ಬಡಂಗ ಬೈದೇನು ಬಡಂಗ ಬೈದಾನಾಗ ಎಂಚ ನಂಬ ಬಂಡ ಮೇ ತಾರೆಗೆ ತೀರ್ಥ ಜತ್ತೊಂಬರೊಂದು ಉಲ್ಲಿ ಮಿತ್ತು ಬೋಪಿನತ್ತು ತರ ತೀರ್ಥ ಕಾರ್ ತೀರ್ಥ ಬಡಂದು ಮಕ್ಕಳು ನೀನು ಪೂರ ದಂಟೀರು ಏರು ದೇವನಂದ ಬಲ್ಲ ದುಗ್ಗಣ್ಣ ಅಲ್ವೆಲ್ಲ ನಿನ್ನ ದಂಟು ಚಲ್ಲ ಪಿಲ್ಲು ಮಲ್ತದ ಮೇಲೆ ನಾಡು ಬರ್ತಾರೆ ಬೇರೆ ಬತ್ತೀರಿ ಬೇರೆ ಬತ್ತ ನಮಗೆ ತಾರೆಡ ಅರ್ಧ ಜತ್ತೊಮ್ಮನ್ನಾಗ ಇಲ್ಲದ ಪೊಂಜೋಲು ಪಾರ್ ಪೋಯಿರಡಿ ಪಾರ್ಬೋದು ನಮ್ಮ ಎರುಳು ಇಜ್ಜ ಎರುಳು ಸಂಕಲ ಕಟ್ಕೊಂಡು ಪೋಂಡು ಹೊರ ಪಾರ್ ಬಲ್ಲಿ ಎಂದು ಮೊಕ್ಕಲು ಪೂರ ದಾನ ಮಲ್ತೇರು ಗೊತ್ತುಂಡಿ ಆಯನ ಬುಡಿಯರು ಎರು ತಪ್ಪಿರೋ ಪಾರ್ವತಿ ಕೈ ಕಂಜಿದ ಅಂಚಿ ಬಲ್ತೇರು. ಮತ್ತೆ ಎರು ರಡ್ಡಿ ಎರು ಮಕ್ಕಳ ಎರು ಕಾಟಿ ದಂಜಿ ಬಲ್ತೇರು, ಎರ್ಲು ಮಕ್ಕಳೇನು ತೂದುಲತ್ತೆ ಸೀದಾ ದೇವಸ್ಥಾನ ಪೋಣಿಗೆ ಈಶ್ವರ ದೇವಸ್ಥಾನ ಈಶ್ವರ ದೇವಸ್ಥಾನ ಹೋದು ಮೂಜಿ ಸುತ್ತು ಬತ್ತಂಡು ಎರ್ಲು ಬರ್ತದೆ ಪಡ್ಡಾಯಿ ಕಡಲು ಜತ್ತಂಡು ಜಾತ್ರೆ ಇಬ್ಬಕಲೆ ಎರು ತೆಕ್ಕಿಜಿ ತೆಕ್ಕಿಜಿ. ಮಕ್ಕಳು ಊರ್ದಾಕಲು ಪೂರ ಪೋತಿನಾಕುಲು ಅವಳು ಕೈ ಮುಗ್ಗಿಯಾಗಿ ದೇವರೇ ದೇವರನ್ನ ಇಂಗುಳು ದೇವಸ್ಥಾನ ಕಟ್ಟುವ ಬೊಕ ದೈವ ಅಂಡ ಇಂಗುಳು ನಂಬುವ ಪ್ರಶ್ನೆ ಇದ್ದಿದ್ದು ಆ ಮುಖಾಂತರ ಇಂಗುಳು ಪೋಪ್ಪ ಅಂದ್ ಪಂಡದು ನಂಬುನಾಗ ಆ ಎರ್ಲು ಕಡಲು ಪೋತಿನ ಎರ್ಲು ಅವಳೊಂದು ಗಡುಪಾಡು ಜಾಗುಂಡು ಐತೆ ಮುಕ್ಕೋಡು ಮುಕ್ಕೋಡು. ಹಾಂ ಮಿತ್ತು ಬಣ್ಣಗ ಐತೆ ಒರಿ ಪಿಲಿ ಕಾಂಜವೆ ಪನ್ಪಿನ ಒರಿ ಬಾರಿ ಮುಲ್ಲ ತಾಕತ್ತದೆ ಆ ಎರ್ಲೆನ್ ತೂದು ಕಡಲು ಪೋಯಿ ಕಡಲು ಪೋದು ರಡ್ಡಿ ಎರ್ಲಿನ ಪತ್ತೊಂಬತ್ತಿ ಪತ್ತೊಂಬತ್ತು ಗಡುಪಾಡುದ ಐತೆ ಬಣ್ಣಗ ಒಂಜಿ ಎರು ಕಾರಡು ಒಕ್ಕುಂಡು. ಮಣ್ಣು ಒಕ್ಕುಂಡು ಮಣ್ಣು ಒಕ್ಕುಂಡು ಬಕ್ಕ ತೂದು ಬತ್ತು ದೇರ ಬಣ್ಣಗ ದಾನಂಡು ಎರ್ಲು ಪೂರ ಮೂಲೆ ಉಲ್ಲ ಪ್ರಶ್ನೆ ದಿಯರು ಪ್ರಶ್ನೆ ದಿನಗ ನಿಕ್ಕಲ್ನ ಚಾವಟಿ ಯುಮಾದಿ ಬತ್ತು ಕುಲ್ದೆ ನಿಕ್ಕಲ ನಂಬೋಡು ಅಂತ ಮಕ್ಕಳು ನಂಬಿಯರು ನಮ್ಮದು 1974 ಮುಟ ಮಕ್ಕಳ ಕೈ ತೇತ್ತೀನಿ ಬಂಡೆ ಬಂಡ್ರೆಲ್ಲ ಮಕ್ಕಳನ್ನ ಕೈ ತೇತ್ತೀನಿ 74 ಮುಟ ಬಕ್ಕದಾದ ಗೊತ್ತು ಮೇರಡವಂತೆ ಏ ಜಾಂಡ್ ಕಾಸು ತಿಕ್ಕಜಿ ಪೂರ ಅಂಚಾನಕ ಕಮಿಟಿ ದಕುಲು ಪೂರ ಪಂಡೇರಿ ಊರು ದಕಲು ಒಟ್ಟು ಸೇರಿದು ಮಲ್ಪುಗ ಅಂದ ಆ ಪ್ರಕಾರ ಜುಮಾದಿ ಇಂಚೆ ಬರ್ತದೆ ಊರು ದಕಲೆ ಸೇರಿದಿತ್ತೆ ಇಂಚ ಅವನು ಇತ್ತೆ ಆ ದೇವಾನಂದ ಬಳ್ಳ ಅಲ್ಲ ಒಕ್ಕ ದುಗ್ಗಣ್ಣ ದುಗ್ಗನಾಡುವೆ ಈ ಬಡಂಗ ಬೈದ್ಯಗ ದಾದ ಮಲ್ತೇರಕಲ ಆ ಕಾಲು ಆ ಕಾಲೋಡು ದಾದ ಗೊತ್ತುಂಡೆ ದೈವದ ನುಡಿಯಾಂಡ್ ಬಡಂಗ ಬೈದಾಗ ಮುಗ ಉಂಡು ರಡ್ಡು ಅದಾಗ ಪಾಲದ ಮುಗ ಇತ್ತಂಡಲ್ಲ ರಡ್ಡು ಬಡಂಗ ಬೈದನೆ ಬೆರಿ ಪತ್ತೊಂಬತ್ತಿನಟ್ಟು ಜುಮಾದಿನ ಮುಗ ಬಡಂಗ ಬೈದೆ ಪತ್ತೋಡು ಪತ್ತೋಡು ಬೊಕ್ಕೊಂಜಿ ಮುಗ್ಗ ಕಂಚಿದ ಮುಗ್ಗ ಉಂಡು ಆಯ ಆಯಾಗ ಅಧಿಕಾರ ಆಯ ಪತ್ತ ರಾಜಿಂದಂಡ ಆಯನ ಸಂತೋರುಡು ಇದ್ಯರಿಂದಂಡ ಆಯ ಬೊಕ್ಕೊರಿನಂಡಲ ಆಯ್ತು ವ್ಯವಸ್ಥೆ ಮಲ್ತು ವ್ಯವಸ್ಥೆ ಮಲ್ತು ಕೊರಡು ಬಡಂಗ ಬೈದ್ಯನ ಸಂಸಾರಗು ಪೂ ಪೂಜನ ಪೂ ಪೂಜನದ ಬೆಕ್ಕ ಎಣ್ಣೆ ಕೊರಂಡು ಪೂ ಪೂಜನದ ಬಡಂಗ ಬೈದನ ಬಡಂಗ ಬೈದ್ಯಗೆ ಅಧಿಕಾರ ಹೌದು ಆದಿಟ್ಟು ನಮ್ಮ ಬಂಡ್ರೆಲ್ಲ ಪಣಪುನ ಜೊತೆನ ಗಡಿ ಈ ಒಂಜಿ ಗುತ್ತುಗು ನಮ್ಮ ಓ ನಮ್ಮ ಪಡ್ರೆ ಗುತ್ತುಗು ಒಂಜಿ ಏತು ಭೂಮಿ ಶ್ವಾಸ್ತಿ ಇರ್ತಾರೆ ಭೂಮಿ ಪಂಡ ಭೂಮಿ ಮಸ್ತ್ ಇತ್ತುಂಡು ಜುಮಾದಿಗ್ ಆದಿದ, ಆದಿದ. ಆದ ಟೈಮ್ ಪತ್ತು 500 ವರ್ಷ ದುಂಬು ಜುಮಾದಿನ ಆಸ್ತಿ ಕೊಡಿಪಾಡಿ ಇತ್ತುಂಡು ಒಂದು ಪೂರ ಬಾಕಿ ಕೊಟ್ಟು ಇತ್ತುಂಡು ಅದಕ್ಕೆ ಗೊತ್ತಿರಿ ಬಂಡೆಲೆ ಬಂಪಿನರೆ ಬೆನರಾಜಿ ಬೆನರಾ ಒಂದಿನ ಪೊರ್ತುಡು ಆರ್ ಕಟ್ಟದ ಉರಿಯಡ ಇಟಲೇರಿಗೆ ಅಕಲೆ ಮಕ್ಕಳಿಗೆ ಕೊರಿಯರ್ ಅಕುಲು ಗೇಣಿ ಕೊರೊಂದು ಇತ್ತೇರು ಗೇಣಿ ಕೊರೊಂದು ಬೊಕ್ಕ ಒಂಜಿ ಮೂಲು ಮಾಲಗರಿಯ ಪನ್ಪಿನ ಒಂಜಿ ಉಂಡು ಕಿತ್ತೂರ್ಲೆ ಬಳಸುನ ಅದಕ್ಕೆ ಅಕುಲು ತರಕಾರಿ ಪೂರ ಕಂತಿದೆ ಕೊರೊಂದು ಇತ್ತೇರು. ಕಪ್ಪ ಕೊರೊಡು. ಕಪ್ಪ ಕೊರೊಡು ಅಕುಲು. ಅವು ಈ ಡಿಕ್ಲರೇಷನ್ ಕಾನೂನು ಬಣ್ಣ ದಾನ ಮಲ್ತಿರ್ ಗೊತ್ತುಂಡೆ ದೈವದಕ್ಕೆ ಪೂರ ಡಿಕ್ಲರೇಷನ್ ಕೊರಿ ಅವು ಅಕಲಕ್ಲೆ ಗಂಡ ಬೊಕ್ಕ ಅಕಲ್ಡಕ್ಕೆನ್ನ ಒಂಜಿ ರಡ್ಡು ವರ್ಷ ಕೊರೊಂದಿತ್ತಿರು ಬೊಕ್ಕ ಎಂಗುಲು ಕೊರ್ಪು ಜವಂಡ್ರೆಲ್ಲ ಬಂಡೇರಿಗೆ ಬೊಕ್ಕ ಅಕುಲು ಕೊರ್ಪಿನ ಬಂದಾನ್ ಇತ್ತೆ ದಾದ ಕೊರ್ತುಂಡೆ ಒಂಜಿ ರಡ್ಡು ಎಕ್ಕರೆ ಜಾಗಿ ನಟನೆ ದೈವದ ನಡಿಟ್ಟೆ ಉಂಟು ಅವಿನ ಬೆನ್ನು ಒಂದು ಬಂಡ್ರಿಯಲ್ ಮಲ್ಪ ಇತ್ತೆ ನಿಕುಲ ಮಾಲಕರಿಯ ಮಲ್ಪನ ಪದ್ಧತಿ ಮಲ್ತಂದಲ್ಲ ಅಂದ ಅಂದ ಮಲ್ಪ ಮಲ್ತಂದ ಇದು ಬಂಡ್ರೆಲ್ ಬಣಪನ ಒಂಜಿ ಗಡಿ ಒಂದು ಬಂಡ್ರೆಲ್ ಬಣಪನ ಪುರಾಪ್ ಈ ಗಡಿ ಪತ್ತದ ಪುರಾಪು ಲೆಪ್ಪುನ ಕ್ರಮ ಮೂಲಿ ಎಂಚ ಅವು ಇರೇಗ ಗಡಿ ಆತನ ಕ್ರಮ ಅಂದು ಎಂಕ್ ಬಂಡ ದಾದ ಗೊತ್ತುಂಡಿ ಮೂಲತ ಚಾವಡಿದ ನೇಮ ಚಾವಡಿದ ನೇಮ ಅವಳು ಜುಮಾದಿನ ಉತ್ಸವ ಅನಗ ಬಂಟೆ ಜುಮಾದಿ ನುಡಿಯಾಂಡು ಇನಿತ್ತೆ ದಿನೊಟ್ಟು ಎಂಕ ಅವಳು ಪಡ್ರೆ ಚಾವಡ್ಡು ಪೋದು ಪಡ್ರೆದ ಕುಟುಂಬದ ಕಲೆಯನ್ನು ಲೆತ್ತದು ಎಂಕ್ ಎಲ್ಲ ಚಾವಡಿದ ಕೋಲಗು ಬಂಡ್ಯಾಲ್ ಪಂಪಿನ ಬೋಡು ಬಾರಗೆ ಬೋಡು ಬಾರಿಗೆ ಬೋಡು ಇದ್ದಿಂದ ಏನಾಡ್ತಾ ಇದೆ ಬರ್ರೆ ಸಾಧ್ಯ ಇಲ್ಲ. ಬರ್ಪಿನ್ನೆ ಬರ್ಪಿನ್ನೆ. ದೈವಾಟವತಿ ದೈವಾಟ ಬರ್ತದೆ ಅದಕ್ಕೆ ದೈವಡ ಮಕ್ಕಳು ಪೂರ ಪ್ರಾರ್ಥನೆ ಮಾಡ್ತೀವಿ ದಾದ ಮಲ್ಪುಂಡು ಪೋಲೆ ಚಾವಡ್ಡು ಪೋದು ಕೈ ಮುಗ್ದು. ಪ್ರಾರ್ಥನೆ ಹರಿಕೆ ಆಮೇಲೆ ಅರಕೆ ಅನ್ಪಲೆ ಆತ ಬರ್ತದೆ ದಾನ ಗೊತ್ತಿಲ್ಲ ಅಲ್ಲಿ ಒಂಜಿ 10-100 ಜನ ಬರ್ತೀರಿ ಬರ್ತೀರಿ. ಒಂಜಿ ಕಸು ಬಿಡುತ್ತೇನೆ ಒಂಜಿ ಕಸು ಬಿಡಿ ರಿಕ್ಷದ ಅಂದ ಅಂದ ಅದಕ್ಕೆ ಏನಾರು ಬೇಲೆ ಹೋಯ್ತು ಮತ್ತು ಮೂಲು ಪೂರ ಕೈ ಮುಗ್ಗೀರು. ಕೈ ಮುಗಿದಾನಾಗ ಊರು ತಗೊಂಡು ಬಂದಿರಿ, ಏರ್ಲ ಆರ ತಯಾರಿದ್ದೀರಿ. ಅಲ್ಲ. ಪಂಡ ಆತು ನೆತ್ತ ಪೋಡಿಗೆ. ಪೋಡಿಗೆ. ಮೂಲು ಬೊಕ್ಕ ಗಡಿಬತ್ತಿ ಬೊಕ್ಕ ಕಟ್ಟು ಬರ ಕಟ್ಟು ಬರಬಹುದು. ಬೊಕ್ಕ ನಿಯಮ ಮೂಡು, ಆ ನಿಯಮ ತತ್ತಿನದಂಡ ಎಂಕಲ್ನ ದುಂಬುದ ಒಂಜಿ ಅರಿಯಪ್ಪಂಡ್ರಿ ಅಲ್ಪ ಪನ್ಪಿನ ಅರಿತೀರು ಆರ್ಲ ಜೋಕುಲ್ ಬಲಿನ ಪತ್ತೊಂದು ಆಪಿನಾತ್ ಕಾರ್ಯಕ್ರಮ ಮಲ್ತೊಂದು. ಬೊಕ್ಕ ಒಂಜಿ ಕಷ್ಟದ ಕಾಲ, ಎಂಕುಲು ಎಲ್ಲಿ ಪುಟೂರ್ದು ಬಲದಿನ್ನ ಮೂಲೆ ಅಂಚೆ ಅದು ಎಂಕಲೇನತ್ತ ಅನುಭವ ಉಂಡು. ಆತ ಹೊರ್ತು ಊರ್ದಕುಲು ಪೂರ ಬತ್ತು ಬಂಡೇರಿ, ನಾಲ್ ಜಂತ ಪುದರ್ ಬಂಡೇರಿ. ಪುದರ್ ಪಂಡ್ರೆ ಕೇಂಜೇರು ಅಕುಲು. ಅಕುಲು ದಾನ ಮಲ್ತೇರು, ನಾಲ್ ಜಂತ ಪಂಡೇರಿ, ಒಂಜಿ ಚೀಟ್ ಮಲ್ತೇರು. ಏರ್ಲ ಒಪ್ಪರೆ ತಯಾರಿದ್ದೀರಿ. ಒಪ್ಪರೆ ತಯಾರಿದ್ದೀರಾ? ಅಂಚೆ ಅದು ಪುನಗ ನಾಲ್ ಜಂತ ಪುದರ್ ಪಾಡಿಯರು. ಪುದರ್ ಪಾಡ್ದನಾಗ ಎಂಕುಲು ಪೂರ ಏರು ಏರು ಪಣ್ಣ ಪುದರ್ ಪಂಡ್ರೆ ಸಾಧ್ಯ ಅಜ್ಜಿ. ಒಂಜಿ ಎಲ್ಲೆ ಬಾಲೆ, ಒಂಜಿ ಏತು ರಡ್ಡು ಮೂಜಿ ವರ್ಷ ಅವು. ಎಲ್ಲೆ ಬಾಲೆಗೆ ಇಂಚ ಚೀಟು ನೆಟ ಪಾಡಿಯರಿ. ಪೂರ ಇಡೀ 10-100 ಜನ ಒಟ್ಟುಗದು ಕೈ ಮುಗಿದು, ಜುಮಾದಿ ನಿಕ್ಕಿ ಏರೇನು ಬೋಡು ಆಕಲೇನು ಪತ್ತಲ ಅಂಚ ಅದು ಪುನಃ ಎಂಕುಲು ಪನ್ಯ ಉರಿಲ ಮಾನವೇರು ಕೇನು ಜೇರು ಅಂಚ ಅದು ಪುನಃ ನಿಕುಲು ಎಂಚ ಪಂಡಾರ ಆ ಪ್ರಕಾರ ಅಂದು. ಅದು ಹೊರ್ತು ಉದಾಹರಣೆ ಆ ಬಾಲೆ ನೆಟ ಇಡ ಮುಟ್ಟ ಕಂತದೆ ನಡಪ್ಪ ಅದು ಬುಡಿಯರು ಎಲ್ಲೇ ಬಾಲೆ ಸಾಧಾರಣ ನಾನು ಅರ್ಥ ಬರ್ತೀನಿ. ಆತು ಪೋದು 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 ಬಾಲೆ ಒಂಜಿ ಚೀಟಿಗೆ ಎತ್ತಿಂದೆ. ಚೀಟಿಗೆ ಎತ್ತುನಾಗ ಏರೆ ಬರ್ತೀನಿ. ಬಾಬು ಬನ್ರಿ, ಬಾಬಾರೆ ಬಾಬಣ್ಣ. ಎಂಕೆ ಬರ್ತ ಯಾ ಪಂಡ. ಆತನೇಟ ರಿಕ್ಷಾ ಬಿಡುವಂತಿನ. ಆತ ರಿಕ್ಷಾ ರಿಕ್ಷಾ ಚಾಲಕ ಬಿಡುವಂತಿ, ಆದಿತ್ತಿನ. ಚಾಲಕ ಅದು. ಪಂಡ್ರೆ ಚಾ ಬಿಡದಿ ಚಾಲಕ. ಮತ್ತು ಯಾನ ಕಲ್ಡ ಊರ್ದ ಕಲ್ಡ ಬುಲ್ತೆಂದು ಎಂಕ್ ಪಲಾಯಲ್ಲು ಉಲ್ಲೇರು. ಮಿಜ್ಜಲ್ಲು ಪಲಾಯಲ್ಲು ಉಲ್ಲೇರು, ಅಪ್ಪೆಲ್ಲು. ಎಂಕ್ ನೆತ್ತ ಅವಸ್ಥೆ ಯಾನ ಈ ಪುಟುದು ಬಲ ಐದು ದುಂಬಾಕುಲು ಕೇಂದೇರು. ಈರಾಬುಜಿ ಅಂತಾರೆ. ಯಾನ ಆಪುಜಿಂದೆ ಬಂತೆ ಆತು ಬರ್ತಾನೆ ತಾನೆ ಗೊತ್ತುಂಡೆ. ಚೀಟಿಗೆ ಎತ್ತುಂಡು, ಚೀಟಿಗೆ ಎತ್ತದು ಎನ್ಬತ್ತು ಕಾ ಬುಲ್ತೆ. ಜಾತ್ರೆ ದೌಲು ಪೋದು ಕಣ್ಣ ನೀರಿಗೆ ಎತ್ತೆ. ಜುಮಾದಿರ ಪಂಡ, ಜುಮಾದಿ ಎಂದ ಏನಾರ್ದ ಆಪಿನ ಬೇಲೆ ತುಂದು ಯಾನು ಪುಟು ಜಿಲ್ಲಿ ಈತ್ ಮಲ್ಲ ಮುಟ್ಟಲ ಯಾನ್ ತೂತೆ ಎಂಕ್ ಒಂದು ಆವಂದು ಜೀವಂದಿ ಪಂಡೆ ಇಂದೇ ಯಾನ ಇರೇನು ಲೇ ದಿನತ್ತು ಆ ಬಾಲದೆತ್ತು ಕೊರ್ನಿ ಬಾಲದಾದ ಗೊತ್ತುಂಡ. ಆ ಬಾಲೆಗೆ ಬುದ್ಧಿ ಮಾಕರಿಜ್ಜಿ ಆ ಬಾಲದ ರೂಪೋಡು ಯಾನ್ ಬತ್ತೀನಿ. ಬಾಲ್ಯದ ರೂಪೋಡು ಬತ್ತಿದ್ದೀನಿ. ನಾಲ್ ಜಂತ ಚೀಟಿಡು ಈರ್ನ ಚೀಟಿದ ಯಾನ್ ದೆಪ್ಪೋಡು ಈರ್ ದಾಲ ಬುಲ್ಪೊಚ್ಚಿ. ಆನಲ್ಲೇ. ಯಾನುಲ್ಲೆ ನೀ ಹತ್ತಿರ ಕೆಲಸ ಮಾಡ್ತಂಬೋಲಿ ಇಡಗೆಂಚಿನ ಕಷ್ಟ ಬರಂದಿಲ್ಲಕಲ್ಲ ಯಾನ್ ತೂಪೆ ಅದು ಬಂದು ಬೊಕ್ಕ ದಾದ ಮಲ್ಪುನು. ಒತ್ತಂಡ. ಕೂತು ನೋಡಿ ಆಂಡಾಯ್ತು. ಇದಕ್ಕೆ ಗಡಿ ಕೊರ್ನ ಕ್ರಮ ಇಂಚಪ್ಪ? ಗಡಿ ಕೊರ್ನ ಬಂಡಾಗ ಎಂಗಳ ಚಾವಡಿಗೂಡು ಬಂಡಾರ ಬತ್ತು. ಬಂಡಾರ ಬತ್ತದಾನಾಗ ಏನನ್ನ ತರಕ್ಕೆ ಮೇಕ ಮೀಪಾದ ಕುಟುಂಬದವರು ಪೂರ ಬರ್ದು ಕಚ್ಚ ಪಾರ್ದು ಉಂತು ಉಂತರಜ್ಜಿ ಸುರುಟು ಲಿತ್ತೊಂಬತ್ತೇನ ಮೀಪಾದ ಎದುರು ಉಂತೇರು. ಮೂಜಿ ತಕ್ಕನ ಎಣ್ಣೆ ಕೊರ್ರಂಡು ಎಂಕಲ್ಲಿ. ಎಣ್ಣೆ ಕೊರ. ಮೂಜಿ ತಕ್ಕನ ಎಣ್ಣೆಡು ರಡ್ಡು ತಕ್ಕನ ಎಣ್ಣೆ ಕೊರ್ನಗ ಜುಮಾಜಿ ಲೆಪ್ಪು ಅದಗ ಮಣಿ ಪೆರಜ್ಜಿ. ಮೂಜಿನೇ ತಕ್ಕನ ಎಣ್ಣೆ ಕೊರ್ನಗ ನಮ್ಮ ಬಂಡೆಲ ಅಂದ್ ಬಂಡಗ ನಮ್ಮ ಓಕೊರು. ಓಕೊರು ಪಣದು ಜುಮದಿನ ಕಾರ್ ಪತ್ತೋಡು ಕುಟುಂಬದಗಳು ಪೂರ ಜುಮದಿಗೆ ಬುಡುಗು. ಒಂದು ಮಾನಚಿಡ್ಡ ನೇಮೋಡ. ಮಾನೆಚ್ಚಿಟ್ಟು. ಪ್ರತಿಮಾನ. ಪತಿಮಾನಿಚ್ಚಿಟ್ಟು ನೇಮುಡತ್ತು. ಐದಕ್ಕೋದ ಮೀದು ಬರ್ತದೆ. ಆಲ್ತು ಬಕ್ಕ ಮೀದು ಬತ್ತು ಕಚ್ಚ ಬಾರ್ದು ದೈವದ ಎದುರು ಉಂಟು. ಬಲೆ ಸರಪುಳಿ ದೀಪನ ಕ್ರಮ. ಬಲ ಸರಪುಲಿ ಪಂಡ ದಾದ ಗೊತ್ತುಂಡೆ, ದುಂಬು ದಾಖಲೆಗೆ ಬಲ ಸರಪುಲಿ ಇತ್ತುಂಡು. ಅವು ದಾನ ಮಂತ್ರ ಅಕಲ್ತೆ ಇನಾಗ ಅವು ದಾದನ ಬಲ ಸರಪುಲಿ ವ್ಯತ್ಯಾಸ. ಅದ್ಪೋಂಡು. ಅದಕ್ಕೆ ಎಂಕ್ ದಾನೆ ಗೊತ್ತುಂಡು, ಕರಂದಲೆ ಗುತ್ತುಡಾರು ಅಂಬಕ್ಕೆ ಪನ್ಪಿನಾರು ಉಳ್ಳೇರು. ಕಡಂದಲೆ ಪರಾರಿಯ ಕಡಂದಲೆ ಗುತ್ತ. ಕರಂದಲೆ ಗುತ್ತು. ಗುತ್ತು. ಐಟ್ ಅಂಬಕ್ಕೆ ಸಂಜುವನ್ನೆ ಮೊಗುಲು ಪೂರ ಉಳ್ಳೆ ದೇಜನ್ನೆ ಆರು ಆರ್ನ ಇಲ್ಲಿ ಕುಡ್ಲಾಡಿ ಇತ್ತುಂಡು. ಅದಕ್ಕೆ ಆರು ದೇವಣ್ಣಗ್ಲಕ್ಲೆ ಪೂರ ಎಡ್ಡೆ ಎತ್ತನ ಆತು ಹೊರ್ತು ಉದಾನೆ ಬಂಡೇರು ಇಂಚ ಇಂಚ ಬಂಡೆಲೆ ಒಂಜಿ ಗಡಿಯಾಂಡು ಅವರಿಗೆ ದಾದಲ್ಲ ಒಂಜಿ ಮುದ್ರೆ ಆವಡು. ಮುದ್ರೆ ಆವಡತ್ತೆ. ಒಂಜಿ ಎನ್ನ ಜೋಕುಲು ನೆಟ್ ಮೂಜಿಂಡು ಒಂಜಿ ಜೋಕುಲು ಮಲ್ತು ಪಾಡ್ಯ ಮಿಗ್ಗಲ್ಲು ಪಲಯಲ್ಲು ಎನ್ನ ಜೋಕುಲು ಪೂರ. ಸೇರು. ಬೊಕ್ಕ ರಡ್ಡು ದಾನೆ ಬಂಡೇರಿ ಮೂಜಿ ಬಲ್ಲೆ ಸರಪುಲಿ ಎಣ್ಣೆ ಲೆಪ್ಪೋಡು. ಬಲೆ ಬಂಡ ಒಂದು ಸರಪುಲಿ ಬಲ್ಲೆ ಉಂಗಿಲ ಚೈನ್ ಪೂರ ಗಡಿಬತ್ತಿನ ಎಂಕಲ್ನ ಗಡಿಬತ್ತಿನ ಎಲ್ಲೆ ಮೋನ ಯೋಗ್ಯತೆ ಬೋರ್ಡ್. ಯೋಗ್ಯತೆ ಬೋರ್ಡ್ ಬಂಡೇರಿ ಆರವು ಪಾಡಿಯರು ಮುದ್ರೆ ಮಲ್ತೀರಿ. ಮುದ್ರೆ ಮಲ್ತೆ. ನನ್ನ ಆ ಬಲೆ ಸರಪಳಿ ಪಂಡ ಒಂಜಿ ಸಾರಡು ಕರಿದುಕೊಂಡು ನಿಖಲ್ನ ಕುಟುಂಬದ ಒಂಜಿ ಯೋಗ್ಯತಾವಂತೆ ಒಂಜಿ ಒದಗಾದ ಕೊರಿಯರು. ಅಂದು. ನನವಿನ ವಂಶ ಪಾರಂಪರ್ಯವಾದ ಕೊರಡು. ಅವು ದುಂಬು ಬೋರ್ಡ್. ನನ್ನ ಈ ಕ್ರಮ. ಅವು ಎಂಚ ಗೊತ್ತುಂಟು, ಇತ್ತೆ ಎಂಕ್ ಮುಕುಲು ಪಾಡಿಯರತ್ತೆ. ಎನ್ನ ನಂತರ ಎನ್ನ ಬುಡಿ ಜೋಕುಲು ಈ ಬಲಿಯನ್ನು ಕುಂದು ಅಕ್ಕಲೆ ಕುರುಡು. ಪಿರ ಚಾವಡಿ ಕೊರಡು. ಅಕಲೆ ಏರು ಪಾಡ್ದರೆ ಅಕಲೆ ಕುರುಡು. ಅಕಲೆ ಕುರ್ದು ಅಕುಲು ಎಂಕಲೆ ಬೊಟ್ಟು ಕುಡೊಂಜಿ ಎಂಕಲ್ನ ದೇವದ ಏರ್ ಮಲ್ಪೆ ಏರ್ ಆಯ್ತು ನನ್ನ ಪಾಡ್ಲೆ ದುಂಬುದ. ಪಂಡ ಅವು ಅಕುಲು ಐಕ್ ಪಾಡೊಂದು. ಆ ಧರ್ಮಗೂ ಬೋರ್ಡ್. ಅಂದ. ಅಂಚೆ ಇರೆ ಗಡಿಪತ್ತಿನ ಕ್ರಮ. ಇತ್ತ ಗಡಿಪತ್ತದ ವರ್ಷ ಇದ್ದಾಳೆ? 33 ವರ್ಷ ಅಂದು. 33 ವರ್ಷ. 25 ವರ್ಷದ್ದು ದುಂಬುದ ಪಂಪಿನಕ್ಕೆ ನೀನು 25 ವರ್ಷ ಮುಟ್ಟ ಐದು ಹೆಚ್ಚ ಬಾಲ್ತರ ಇತ್ತೊಟ್ಟು ಏರ್ಲ ಇತ್ತೀಚೆಗೆ ದುಂಬುದ ಬೆರುಂಬಂಡಿ ಎಲ್ಲ ಇತ್ತಿನ ಆರು 18 ವರ್ಷೋಡು ಇಂಚ ಅದು ಒಂದಿತ್ತ 33 ವರ್ಷ ಅಂಡು ಗಡಿಯಾದು. ಈತ ಈತ ಗಡಿಟ ಹತ್ತಾರ್ಲೇಗು ಕಂಡಿ ಪೂರ ಗಡಿ ಇರ್ದಿಲ್ಲ. Main ಯಾನುಲ್ಲ ಎನ್ಕ ಗಡಿ ಜಾಸ್ತಿ ಮಾರ್ಲೇರು ಗಡಿ ಆದ ವರ್ಷ ಇರ್ನ ಜಾಸ್ತಿ ಆತ. ನಾನು ಇರಿಗೆ 33 ವರ್ಷ ಆತು. ನಾನು ಸತ್ಯೋಳು ಒಂಜಿ 75 ವರ್ಷ ಮುಟ್ಟಲ್ಲ ಗಡಿ ಬರ್ತದೆ. ಬುಡ್ಚಪ್ಪ. ಆತು. ಅವಳ ಆರೋಗ್ಯದೊಟ್ಟಿಗೆ ಅಂದ, ಅಂದ. ಇಡೀ ನಮ್ಮ ದೈವ ಕಟ್ಟನ ಮೂಲಕ ಕೊನಪನಂಚಿತ್ತಿನ ಯೋಗ ಯೋಗ್ಯತೆ ಜುಮಾದಿ ಜುಮಾದಿ ಕೊರ್ನಿ ಅಂದ್. ನಮ್ಮ ಪಟ್ರೆ ಚಾವಡಿಡೆ ದೈವ ಜುಮಾದಿಗೆ ಆಪುನಂಚಿತ್ತನ ಕಟ್ಟು ಕಟ್ಟಲಿಲ್ಲ. ಜುಮಾದಿಗೆ ಆಪಿನ ಒಂದು ವಾಮಚಜ್ಜೆ. ವಾಮಚಜ್ಜೆ. ಪಿತ್ತೂರ್ಲೇನ ಬೇತೆ. ಪಿತ್ತೂರ್ಲೆ ಪಂಡ ಆಟಿದಾಗೆಲ್ಲ ಒಂಜಿ ಉಂಡು. ಆಟಿದಾಗೆಲ್ಲ ಅವು ಕುಟುಂಬ ಒಟ್ಟುಗಾದ್ ಬತ್ತು ಮುಳ್ಳು ಚಾವಡ್ಡು ಅಟೀಲ್ ಮಲ್ತದ್ದು ಬಳಸು ಬಂಡ್ರೆಲ್ನ ಕುಟುಂಬದ ಅಂದು ಇದೇ ದಕ್ಕಲತ್ತು ಬಂಡೆಲ್ಲ ಕುಟುಂಬದಾಗ ಲೆತ್ತಂಡ ಸೈ ಪೂರ ಬರ್ಪೆ. ಪೂರ ಬರ್ಪೆ. ಪೂರ ಬತ್ತ ಆಟಿದಾಗೆಲ್ಲ ಒಂಜಿ ಉಂಡು. ಆಟಿ ತಿಂಗೊಳ್ಡೆ ಅವಳು. ಆಟಿ ತಿಂಗೊಳ್ಡೆ ಅವಳು ಅವು ಅಮ್ಮ ಸೇರಿದು ದುಂಬ ಅವಳು. ದುಂಬ ಅವಳು. ಅದಾಗ ಮಲ್ಪೊಡು ಬೊಕ್ಕ ಚೌತಿ ಉಂಡು. ಚೌತಿ. ಗಣಪತಿ ಇದು ಮೂಲು ಪೂಜೆ ಪೂರ ಅದು ಮೂಲು ರಡ್ಡು ಬೊಂಡದಿ ಒಂದು ದೈವ ಅಂದು ಗಣಪತಿ ಅಂದು ಚಾವಡ್ಡು ಪಿತೃಲೇಗ ಆಟಿ ಆಟಿ ಒಂದು ಅದು ಬೊಕ್ಕ ಅಷ್ಟೇಮಿ ಪನ್ಪಿನ ಉಂಡು. ಅಷ್ಟೇ. ನಮ್ಮ ತುಳಸಿ ಕಟ್ಟೆ ಪೇರೆ ಅಡಿಗೆ ಬಿಡ್ಪಿನ ಪೇರ್ ಪೇರಾರಿ ಅಂದು ಅವು ಎಂಚ ವಾರೀತಿ ತುಳಸಿ ಎಂಕುಲ್ ದಾನೆ ಗೊತ್ತುಂಟು ತುಳಸಿ ಗಂಟೆ ಏನಂಡ 16 ಗಂಟೆ ಕೃಷ್ಣ ದೇವಿಯರು ಪುಟ್ಟು ಕದೋಣಿ ಆಪುಂಡು. ಕದನೆ ಕದೋಣಿ ಅದ ಮುಟ್ಟ ಎಂಕುಲ್ ಕಾತು ಕುಳ್ಳು ಕುಟುಂಬದ ಪೂರ ಒಟ್ಟುಗಾದು ಚಾವಡ್ಡು ಕುಳ್ಳುವ ಕುಳ್ಳುದಾದನಗ ಬೊಕ್ಕ ಕದೋಣಿ ಆಯ್ಬಿಟ್ಟಿಗೆ ತುಳಸಿ ಕಟ್ಟೆ ದಟ್ಟ ಒಂಜಿ ಕೊಡೀರೆ ಪಾಡ್ನು ಆಯ್ತು ಬುಲಂತಾರೆ ದೀಪಿನಿ ತಾರಾಯಿ ದೀಪಿನಿ ಸೇಮೆ ದಡ್ಡೆ ದೀಪಿನಿ ಪನಿಯಾರ ಬೊಕ್ಕ ಪೂರ ಮಲ್ತದು ಬಲಸೆ ಬಲಸುಂಡು ಅಲ್ತು ಬೊಕ್ಕ ಓಲೆ ಓಲೆ ಒಂಜಿ ಕಲ್ಲುಂಡು ಕಲ್ಲು. ಸಪೂರದ ಕಲ್ಲು ಕಲ್ಲು ಅವು ಕಪ್ಪುದ ಕಲ್ಲು. ಕಪ್ಪು ಕಲ್ಲು ಅವು ತುಳಸಿದ ಒಂಜಿ ಗೆಲ್ಲಿಗೆ ಕುಂಟುಡು ನೂಲುಡು ಕಟ್ಟುಂಡು. ಕಟ್ಟುನ ಕಟ್ಟದು ಒಂಜಿ ಲೋಟೆ ತಾರಾಯ್ದ ಪೇರು ಕತ್ತದ ಪೇರು ಅತ್ತು ತಾರಾಯ್ದ ಪೇರು ತಾರಾಯ್ದ ಪೇರನ್ನು ಗುದ್ದದ ಕುಂಟುದು ಕುಂಟುದು ಅವಳು ದೀಪಿನಿ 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 ದೀದಾದುಂಡತ್ತೆ ಬೆಲ್ಲ ಪಾತ್ರೆ ಕಣಪಿನಿ ಬಿಲ್ಲಪತ್ರೆ ಬಿಲ್ಲ ಪಾತ್ರೆ ಅಂದ, ಅಂದ, ಅಂದ. ಅವೇನು ಕಣತ್ತದು ಪೂರ ಮೂಲು ದೀಪ ಪಾಟ್ರುಂಡು ಆ ಪೊರ್ತುಗು ದೀಪ ಪೂರ ಬಾರ್ದು ಕುಟುಂಬದಕ್ಕಲು ಒಟ್ಟುಗಾದು ಆ ತಾರಾಯ್ದ ಪೇರಿನ ಈ ಬಿಲ್ಲ ಪತ್ರೆಡು ಆ ಕಲ್ಲಿಗೆ ಉಡ್ಪಿನಿ ಮೂಜಿ ಸರ್ತಿಗೆ ಆ, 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 ಮೂರು ಸರ್ತಿ ಬಿಡುವನು. ಮೂರು ಸರ್ತಿ ಆ ಕಲ್ಲಿಗೆ ಬಿಡು ಅಂಚ ಪೂರ ಕುಟುಂಬದಕ್ಕಲು ಬುಡ್ಪಿನಿ ಬೊಕ್ಕ ಕೈ ಮುಗ್ಗಿನು ಕೈ ಮುಗ್ಯನ ಅವೇನು ಪನಿಯಾರ ಪೂರ ಪಟ್ಟು ಪನಿಯಾರ ಪಟ್ಟು ಐದು ಕಲ್ಲನ್ನು ವಾರೀತಿದೆ ಅವ್ರು ದೆಕ್ಕದ ಎಂಕುಲು ಒಲೆ ಒಲೆ ಒಂಜಿ ನೆಟ್ಟು ಬುಲ ದಬ್ಬಿಡು ಬಾರ್ದು ದೀಪ ಹೌದೀಪ ನಾನು ನನದ ಅಷ್ಟಮಿಗೆ ಅನಗ ಅವೇನು ದೆಪ್ಪು ಅಂಜನೆ ಬಿದಗ ಆತೆ ದೆಪ್ಪು ಅವೇನು ನನದ ಅಷ್ಟೇ ಭಾರಿ ಪೊರ್ಲುದ ಅದ್ಭುತ ಆಚರಣೆ. ಅಂದ ಒಂಜಿ ಕಲ್ಲುಲ ತೂಲೆ ಬೇತೆ ಕಲ್ಲುದಲಕ ಸಪೂರ ಉದ್ದ ಉಂಡು. ಉದ್ದದ ಕಲ್ಲು. ಒಂಜಿ ಅವಲ್ಲಿ ಕೃಷ್ಣನ ಸಂಕಲ್ಪ ಅಂದ್. ಕೃಷ್ಣಗ್ಲ ತುಳಸಿಗ್ಲ ಅಂಚ. ಒಂಜಿ ಲಗ್ನ ಮಲ್ತ ಅಕ್ಲಿಗೆ ಒಂಜಿ ಅರ್ಘ್ಯ ಅಂದ, ಶುದ್ಧ ಕಲ್ಪವೃಕ್ಷದ ಅಂದ, ಅಂದ. ತೇರನ್ನು ಬಿಡ್ಬೋದು. ಅಂದ, ಭಾರಿ ಆಯ್ತು, ಆಯ್ತು. ಸುರುಕೆನ್ನಿ ಈ ಎಂಕಲ ಕ್ರಮ ಒಂದು. ಭಾರಿ ಪೊರ್ಲುಂಟು. ಒಂದು ಆಯಿ ಬೊಕ್ಕ ಉಂಟು. ಈ ಆಯಿ ಬೊಕ್ಕ ಸೇಮೆದಡ್ಡೆ ಒಂದೇನು ಪೂರ ಬಿರಾವು. ಕುಟುಂಬ ಪೂರ ಬಿರಾದು ಪ್ರಸಾದ ಗಂಧ ಪೂರ ಕೊಟ್ಟು ಪ್ರಸಾದ ತಿಂದು ಪೋಪಿನಿ. ಅಲ್ತು ಬಕ್ಕೊಂಡತ್ತಿ ಪಿತೃ ಪಕ್ಷ ಮಾಲಯ ಗರಿಯ ಪನ್ಪಿನ ಉಂಟು. ಮಾಲಗರಿಯ ಉಂಟು. ಮಾಲಗರಿಯ. ಅವು ಜೈನರು ಹಿಡ್ದು ಬರ್ತೀನಿ ಜೈನರು ಹಿಡ್ದು ಬರ್ತೀನಿ. ಅವು ದಾದ ಗೊತ್ತು ಎಂಗಲ ಕುಟುಂಬದಾಗಲು ಪೂರ ಪಣ್ಣುಂಡ ಬತ್ತ ಅಟಿಲ್ ಮಲ್ಪುವೆರ್. ಅಟಿಲ್ ಮಲ್ತದ್ದು ಒಂಜಿ ಕಲೆಯಲ್ಲಿ ಒಂದು ಮನೆ ದೀಪಿನಿ ಐಟ್ ಮೂಜಿ ಚಾವಡಿ ಇಡುದು. ಒಂದೇ ಚಾವಡಿ. ಜುಮಾದಿನ ಎದುರುಡೆ. ಎದುರುಡೆ ಮೂಜೀರೆ ದೀಪಿನಿ ಮೂಜೀರೆ ಪಂಡ ರಡ್ಡೀರೆ ದೀಪಿನಿ ಒಂಜೀರೆ ಮುಗಾಯಿ ದೀಪಿನಿ ಮೂಗಾಯಿ ಹೌದಾದ ಗೊತ್ತಿನ ಬಾಕಿದ ಪಂತೆ ಪದ್ದೆಣ್ಮ ಎಡ್ಮೆಣ್ಮ ಪದ್ನಾಜೀರೆ ಪಾಡು. ಬಲಸೋಡು ಬಲಸೋಡು. ಆ ಮರ್ಗಿಲ್ಡೆ ಎಡ್ಮ ಈ ಮರ್ಗಿಲ್ಡೆ ಎಡ್ಮ. ಈ ಮುಗಾಯಿ ಬಣ್ಣ ಮಣ್ಣದ ಅನ್ನು ತುರುಟು ಬಲಸುನ ಈ ಮುಗಾಯಿ ದೀಪತ್ತಿ ಐಕ್ ತರಕಾರಿ ಕಂತು ಪಾಡು. ತರಕಾರಿ ಬಾಕಿದ ಪೂರ ಈರೆಕ್ಲೆ ಪಾಡು. ಕೋರಿ ವಲಸೆ ಇಟ್ಟಿಟ್ಟು ಪನ್ಪಕ್ಕೆ ಎಲ್ಲಿ ಮುಂದೆ ಆದುಂಡತಿ ಪೂರ ಅದು ಬಲಸದಾಗಬೇಕು ಕೋರಿ ಮೀನು ಬಣ್ಣಗ ಈ ನೆಕ್ ಈರೆಟ್ ಕಟ್ಟುನು ಮುಗಾಯಿಗೆ ಮುಗಾಯಿಗೆ ಕಟ್ಟುನು ಬಾರ ಬುದ್ಧಿ ಮಲ್ತೆ ಕಟ್ಟದೆ ಅವೇನು ದಾಲ ಎಲಿಯಾಡು ದಾಲ ಮುಟ್ಟಂದಿಲ್ಲ ಜವಪ್ಪಣ ಮಲ್ತು ಉಲಾಯ್ ಕೊಂದಿ ಬೊಕ್ಕ ರಡ್ಡಿ ಇರಕ್ಕೆ ಉಂಡತಿ ಬೊಕ್ಕ ರಡ್ಡಿ ಇರನ್ನು ಮುಗಾಯಿಗೆ ಎತ್ತಿ ಬೊಕ್ಕ ಆ ರಡ್ಡಿ ಇರಕ್ಕೆ ಬೇತೆ ಇರಕ್ಕೆ ಕಬ್ಬೆ ಬಾಡು ಐಕ್ ಮೀನು ಮಲಸ ಬಲಸರ ದಾಲ ಬಾಕಿದ ಮೀನು ಮಾಸ ಕೋರಿ ಎದುರದ ಪದ್ನ ಎನ್ಮ ಎನ್ಮ ಪದ್ನಾಜಿರಕ್ಕೆ ಮೀನು ಮಾಸ ಮೀನು ಮಾಸ ಗಟ್ಟಿ ಕೋರಿ ಪೂರ ಪಾಡು ಒಂದೇ ಚಾವಡಿ ಒಂದೇ ಚಾವಡಿ ಚಾವಡಿ ಈ ಕ್ರಮಟು ಮಾಲಕರಿಯ ಮಾಲಕರಿಯ ಅಂದ ಐದು ಬೊಕ್ಕ ನಮ್ಮ ನನ್ನ ಪರ್ಬ ಒಂಜಿ ಉಂಡು ಪರ್ಬ ದೀಪಾವಳಿ ಪರ್ಬ ಪರ್ಬದಾನಿ ಮಲ್ಪ ಅಂದ್ ಪರ್ಬದನೆ ತೈತಿನಿಕಲೆ ಪೂರ ಬಳಸಿ ಕುಟುಂಬದಕುಲು ಪೂರ ಒಟ್ಟು ಒಂದು ಏಲಿರೆ ಬಳಸಿದ್ದು ಬಳಸ ಉಲ ಇಡುದು ಉಲ ಇಡುದು ಉಲ ಇಡುದು ಉಲ ಇಡುದು ಮಾಲಕರಿಯ ಮೂಲು ಮಾಲಕರಿಯ ಮೂಲು ಬಾಕಿದ ಉಲ ಇಡುದು ಆಟಿದಾಗೆಲ್ಲ ಉಲಾಯಿ ಉಲಾಯಿ ಬಕ್ಕ ಇರೆ ಪರ್ಬದಾನಿ ಇರಿ ಹಾಕ್ಲೆ ಬಲ ಅಮಾಸೆದಾನಿ ನಂದು ಅಮಾಸೆದಾನಿ ಉಲ ಇಡುದು ಉಲಾಯಿ ಬಳಸು ಅದು ಬಕ್ಕ ಅವೇನು ಬಳಸಿದ್ದು ಆ ನುಪ್ಪುನು ಪೂರ ಕುಟುಂಬದಕುಲು ಉಣೋಡು ಬಂದ್ರಿಯಲ್ಲ ಕುಟುಂಬದ ಜೋಕುಲು ಪೂರ ಬರ್ಪಿರುತ್ತೆ ಆಕಲೆಗೆ ಬಜ್ಜಿ ಇಲ್ಲ ಗಟ್ಟಿಲ್ಲ ಒಂಜಿ ಪೊಟ್ಟು ಗಟ್ಟಿ ಒಂಜಿ ಬೆಲ್ಲದ ಗಟ್ಟಿ ಪೊಟ್ಟು ಗಟ್ಟಿ ಬೆಲ್ಲದ ಗಟ್ಟಿ ಬೆಲ್ಲದ ಗಟ್ಟಿ ಕೊರಡು ಮತ್ತೆ ಅಡಿಗೆ ವಿನಿಯೋಗ ಮುಲ್ತ ಆಪುಂಡು. ಆಪುಂಡು. ಪರ್ಬಾಂಡ್ ಅಪಗ ಕದೋನಿ ಪಟಾಕಿ. ಅವು ಆ ಪರ್ಬದ ಪರ್ಬದ ಗಮ್ಮತ್. ಬೊಕ್ಕ ದಾದ ಗೊತ್ತುಂಡು, ಅಮೆಕಾರ ಬತ್ತಂಡ ಮಲ್ಪರೆ. ಅಮೆಕಾರ ಮಲ್ತಂಡ ಮಲ್ಪರೆ. ಮಲ್ಪರೆ. ಒಂಜಿ ವೇಳೆ ಅಮಕಾರ ಬತ್ತಂಡು ಐದೊಕ್ಕ ಅವು ಕರಿ ದಿನ ಕರಿದು ಮಲ್ಪುನ ಕ್ರಮ. ಇಜ್ಜಿ, ಅವು ಅವೇ ಚೌಂಟ. ಐದೊಕ್ಕ 12 ಸಂಕ್ರಾಂತಿ. ಅಂದು ಸಂಕ್ರಾಂತಿ. 12 ಸಂಕ್ರಾಂತಿ ಕರಿ ವರ್ಷದ ತಂಬಿಲ ಜಾತ್ರೆ. ಅಂದು ಹೌದಲ್ಲ? ಅಂದು ಗೊತ್ತು, ಮೂಲು ಬಂಡಾರ ದಿಲ್ಲಾರದು ಬಂಡಾರ ಬರ್ಪುಂಡು. ಬಂಡಾರ ಬತ್ತದು ಮೂಲು ಕಿರ್ಪುಂಡು. ಕೀರ್ತದಾದ ಒಣಸು ಶುರು ಆಪುಂಡು. ಒಣಸು ಶುರು ಆದ ವಾಕಲ್ನ ಪೂರ ಒಣಸು ಆಗ್ಬೇಕು ಫಲಾರ ದಾಖಲೆ. ಕೋರಿ ಬಿಂದ ಒಣಸು. ಈ ಬಕ್ಕ ಫಲಾರ ದಾಖಲೆ ಮುಗ ಬತ್ತು ಅಕಲೆ ಪೂರ ಫಲಾರ ಫಲಾರ ಆಪುಂಡು. ಫಲಾರ ಅಂಡ ಪೇರು ಒಂದು ಪೂರ ಎಂಕಲೆ ಗಡಿ ಬತ್ತಿನ ಪೂರ ಆಕ್ರಮ ಅವು ಆದ ಮಾನ ನೆತ್ತಗೆ ಕೋಲ ದಾಖಲೆ ಎಣ್ಣೆ ಕೊರ್ಪಿನಿ. ಎಣ್ಣೆ ಕೊರ್ಪಿನ ಅದು ಬಕ್ಕ ಆಕಲು ಬಣ್ಣ ಬಂದು ನೆಟ್ಟು ಉಂಟು. ಮೂಲು ಚಾವಟ್ಟೆನೆ ಅನ್ನಂದು ಚಾವಡಿ. ಸುರುತ ನೇಮ ಚಾವಡಿ. ಚಾವಡಿ ಸುರುತತ್ ಲಾಸ್ಟ್ ಲಾಸ್ಟ್ ಲಾ ಈ ನೆತ್ತ ನೇಮ ಆಯ್ಬೇಕೊಂಡತಿ ಬಂಡಾರ ಪಿದ ಜಪ್ಪರೆ. ಒಂದು ಚಾವರದ ನೇಮ ಅಂಡ್ ಅಂದಂದು ಚಾವರದ ನೇಮ ಅಂಡ್ ಚಾವರ ನೇಮದು ವಾ ಊರ್ದ ಜಾತ್ರೆ. ಅಂದು ಅವು ಎಂಚ ಊರ್ದ ಮಟ ಖರ್ಚು ಪೂರ ಕುಟುಂಬದಕ್ಕಳು ಮಲ್ಪುಂಡು. ಊರ್ದ ಜಾತ್ರೆ ನೆಕ್ ನೆಕ್ ಖರ್ಚು ಕುಟುಂಬ ನಂದು ನೆಕ್ ಪೂರ ಊರ್ದ ಜಾತ್ರೆ ಪಂಡು ನೆಕ್ ಪೂರ ಕುಟುಂಬದಕ್ಕುಲಿ. ನೆಕ್ ಬೊಲ್ಲಿ ಬಂಗಾರ ಬತ್ತಿನಿಂದ ಅವು ಸಾನೋ ಕೊರುಡು. ಬೊಳ್ಳಿ ಬಂಗಾರ ಬತ್ತಿನ ಸಾನೋ ಸಾನೋ ಕಾಸಿನ ಪೂರ ಬತ್ತಿನ ಮನ್ನ ನಮ್ಮ ಕುಟುಂಬದ ಕುಲಿಗೆ ಆಯ್ತು ಖರ್ಚು ಪೂರ ಕುಟುಂಬದ ಕುಲಿ ಮಲ್ಪುನತ್ತೆ ಅವು ಹಾಕಲಿ. ಒಂದು ಆಯಿ ಒಕ್ಕ ವರ್ಷದ ಜಾತ್ರೆ ಪಡ್ರದ ಜಾತ್ರೆಗೆ ತಲ ಬಂಡಾರ ಇಡೆ ಬರಂಡ ತಾಲ್ತಿರದ ಅತ್ತತ್ತು ಬಂಡಾರ ಬಂಡ ಒಟ್ಟ ಬಂಡಾರ ಅವಳು ಪೂಜಾರ್ಲೆನ ನೆಟ್ಟುಡು ಮುಕ್ಕೋಡು ಒಲ್ತಿರ ಬಂಡಾರ ಬರೋದು ಅಲ್ತಿರ್ದೇ ಬಂಡಾರ ಬರೋಡು ಅಲ್ತಿರದ ಬರ್ತದೆ ನೇಮ್ ಬಟ್ರ ಜಾತ್ರೆ ಅನಗ ಅಲ್ತಿರದ ಬತ್ತು ಹೋಗಿನ ತಡೆ ಡೈರೆಕ್ಟ್ ಅಡೆಗೆ ಬರ್ಪಿ ಅಡೆಗೆ ಬರ್ತಾ ಅಲ್ಲಿ ಮುದ್ದಿಂತ ಉತ್ಸವ ಅದ ಅಲ್ತೆ ಪೋಪಿನ ಬಂಟ್ರಿ ಅಲೆ ಪಡ್ರೆ ಚಾವಡಿದ ಯಜಮಾನೆ ಊರ್ದ ಜಾತ್ರೆ ಅನಗ ಈರ್ನ ಜಬದಾರಿ ಊರ್ದ ಜಾತ್ರೆ. ಊರ್ದ ಜಾತ್ರೆ ಅನಗ ದಾದ ಗೊತ್ತುಂಡಿ ಜುಮಾದಿ ಬಂಟನ ಅವಳು ಉಂಡು ಮಲ್ಪೊಡ್ಡ ಬಂಟಾಗಿ ಅತ್ತಾರು ಜುಮಾದಿಗೆ ಬಂಡ್ರಿ ಅವಳು ಕೈ ಮುಗಿದು ದೈವ ಬತ್ತು ಪೂರ ಪ್ರಾರ್ಥನೆ ಮಲ್ತ ಆಕುಳು ಬತ್ತಿ ಎದುರುಡು ಉಂತು ಉಂತುದಾದನಗ ಜುಮಾದಿಗೆ ಬಂಡೆಲ್ ಬೋಡು ಪೂ ಬತ್ತೊಂದು ಅತ್ತಾರ್ಲು ಬಂಟ ಬೋಡು ಬಂಟ ಆತ ಬೋರ್ದು ಅವಳು ಪಣದ ಮನೆ ಬರ್ಪುಂಡು ಉಂಡು ಮಲ್ಪೊಡು ಎರಡು ಜನ ಎಲ್ಲ ಉಂಡು ಮಲ್ತು ಬರ್ಪುಂಡು ಬೊಕ್ಕ ಒಂದು ಪೂರ ಕೇಂದ್ರ ವಿಷಾಮೃತ ಪೂರ ಕೇಂದ್ರ ಬಂಡಾರ ಬರ್ಪುಂಡು. ಬಂಡಾರ ಬಾತು ಮೂಲು ಕಿರುಪುನಗಲ ಅವಳು ಜಪ್ಪುನಗಲ ಬಂಡೆಲ್ಲ ಕೇನು ಬಂಡೆಲ್ಲ ಎಂಕುಲು ಪಿದಾಡೊಂಚಿನ ಪೂರ್ತಿ ಎಂಚಿನ ವಿಷಾಮೃತ ಕೇನು ಐಕೆ ನಮ್ಮ ನಾಲ್ ಪಾತೆರ ಪೊಣ ಅಂಚಿನ ಪಾತೆರ ಬರಂದು ಜುಮಾದಿ ಇತ್ತೋಟ ಅಂಚಿನ ಬೂರ್ದುಜಿ ನನ್ನ ಬೂರಂದು ಸಂತೋಷಡು ಪತ್ತೊಂಬೋದು ಸಂತೋಷಡು ಅವಳು ಕಿರ್ಪ ಆ ಊಮಣದ ಎಂಕುಲು ಆತೆ ಪ್ರಾರ್ಥನೆ ಮಲ್ಕೊಂಡು ಬೇತೆ ಎಂಕುಲೆ ದಾಲ ಮಲ್ಪಲ್ಲ ಮಾನವೇರೆ ಕೊನರೆ ಸಾಧ್ಯ ಅಂತ ಅಂತ ಮೂಲ ಬತ್ತು ಬಂಡಾರ ಕಿರ್ಪುನಗಲ ಅತ್ತ ಲೆಪ್ಪುನು ಮಾತ್ರ ಲೆಪ್ಪುನು ಮಾತ್ರ ಅರೆಗೆ ಜುಮಾದಿರ ಮದಿಪೆರೆಜ್ಜಿ ಲೆಪ್ಪು ಮಾತ್ರ ಅರೆಗೆ ಮೂಲ ಮದಿಪೆರೆ ಪೂರ ಬಂಡ್ರೆ ಬಂಡ್ರೆಲೆ ಬತ್ತೆ ಎಂಡ ಕಿರ್ಪುನಗಲ ಕೇನಡು ಬಂಡಾರ ಕಿರ್ಪು ಇತ್ತೆ ಒಂಜಿ ಪಡ್ರೇಡ್ ಒಂಜಿ ಏತು ಗೊತ್ತುಂಡು ನಂಗೆ ಜುಮಾದಿಗೆ ಹತ್ತಾರ್ಲು ಸೇರು ಒಂದು ಒರ್ಂಬ ಜಾಗೆ ಜಾಗೆನೆ ಜಾಗೆ ಒರ್ಂಬ ಜಾಗ ಉಂಟು. ಒರ್ಂಬ ಜಾಗೆಡ್ ಏತ್ ಜಾಗೆ ಗಡಿ ಉಂಟು. ಗಡಿ ಇತ್ತೆ ಉಪ್ಪುನು ಮುರ ನಿಮ್ಮ ಹರ್ಲಿ ಇತ್ತೇರು ಇತ್ತೆ ಮೂಜಿ ಗಡಿ ತಕಲು ಉಪ್ಪುನು ಬಂಡ್ರಿ ಅಲ್ಲಿ ಹತ್ತಾರ್ಲು ಅರಂತೊಟ್ಟು ಅರೆಗೆ ಮುರಣಿ ಗಡಿ ಆಯ್ತು ಬೊಕ್ಕೊಂಜಿ ಮದಕಾಡಿ ಮಾರ್ಲಿರಿ ಆರು ಮುರಣಿ ತೀರ್ ಪೋಯಿರು ಬೊಕ್ಕೊಂಜಿ ಸೊರಪೇರೆ ಸೊರಪೇರೆ ಚಾವಡಿ ಐಟ್ ಗಡಿಯಾರ ಜವನೇರ ಬೊಕ್ಕ ಮುಂಚೂರು ಉಂಡು. ಮುಂಚೂರು ಲೋಕಾಯಿಂದ ಅವಳು ಅಲ್ತು ಬೊಕ್ಕ ಸೀದಾ ದಾಮ್ ಶೆಟ್ಟರ ಪಾಲು ಉಂಡು. ದಾಮ್ ಶೆಟ್ಟರ ಪಾಲು ಅಲ್ತು ಬೊಕ್ಕ ಬಿರಣ ಶೆಟ್ಟರ ಪಾಲು ಬಿರಣ ಶೆಟ್ಟರು ಬೀರಣ್ಣ ಶೆಟ್ಟರು ಬೀರಣ್ಣ ಶೆಟ್ಟರು ಐತಿತ್ತೆ ಒರಿದಿನ ಗಡಿ ಆತಿನಕುಲು ಮುಜೇ ಜನ ಬಾಕಿದ ಪೂರ ಒಟ್ಟುಗು ಜಾಗೆ ಎಡ್ಮ ಜಾಗ ಎಡ್ಮ ಜಾಗ ಎಡ್ಮ ಜಾಗಡ್ ಮೂಜಿ ಜಾಗದ ಗಡಿ ಬೊಕ್ಕ ಇರಗ ಬಿಲ್ಲವ ಕುಲತ ಜಾಗೆ ಅವು ಬೇತೆ ಅವು ಪೂಜಾರಿ ಪನ್ನುಡು ಅವು ಪೂಜಾರಿ ಬಂಡ ದೇವೇಂದ್ರ ಬಜ್ಜಿ ಅವು ಆಯಡ ಒಂಜಿ ಪೂಜಾರ್ಲೇನ ಒಂಜಿ ಬಂಕಿ ನಾಯ್ಕೇರು ಬೊಕ್ಕ ಏರ್ಲ ಪರ ಊರ್ದಾಕುಲು ಬತ್ತೆಡ್ಡ ಪರ ಊರ್ದಾಕುಲು ನಮ್ಮ ಊರ್ದ ಊರ್ದ ಬಂಡ ಐಟು ಏರ್ಲೆಜ್ಜಿ ಪೂಜಾರಿ ಇಲ್ಲ ಪೂಜಾರಿ ಇಲ್ಲ ಮಾತ್ರ ಏರ್ ನಂಗೆ ಕರಿಪೆ ದೇವೇಂದ್ರ ಪೂಜಾರಿ ಅಂದ್ ಆಯನ ಮೂಲದಾಯನ ಪುದರ್ ದೈವ ಬೇರಿ ಬತ್ತೊಂಬತ್ತು ಅಂದ್ ಬಡಂಗ ಬೈದನ ಬಡಂಗ ಬೈದನ ಆಯನ ಲೆಪ್ಪೆರುಂಡು ಅಂದ್ ಆಯ ಲೆಪ್ಪೆರುಂಡು ಆಯ ಬೊಕ್ಕ ಪನೋಡು ಆಯಡ ದೈವಕ್ಕೆ ಏರುಳ್ಳಿ ನೆಟ್ಟು ಉಂಡು ಅದಕ್ಕೆ ಆಯ ಆಯನಂತೆ ಬಡಂಗ ಬೈದನ ಸಂಸಾರ ಅಂದ್ರೆ ಬಡಂಗ ಬೈದನ ಅಂತ ಆಯ ದೇವ ಪೂಜಾರಿಂದ ಲೆಪ್ಪು ಪೂಜಾರಿಂದ ಲೆಪ್ಪು ಬಡಂಗ ಬೈದನ ಸಂಸಾರ ಅಂತ ಪನ್ ಪೂಜಾರಿ ಆಯ ಬೊಕ್ಕ ಆಕಲಿ ಅಂಕಲಿ ತೈಪವನು ಬೊಕ್ಕ ಬಂಡ್ರಿಲೆಗೆ ದಾದ ಗೊತ್ತುಂಡಿ ದೈವ ಉಂದಾಯಿ ಪೆಟ್ಟಿಗೆ ಲೆಪ್ಪುಂಡು ಬಂಟಿ ಏರೇ ಮಾತ ಜೀಟಿಗೆ ದಿವಡು ಬಲ್ಲಿ ಎಂದು ಈರಿಡ ಕೇಂದ್ರದ ಜೀಟಿಗೆ ದೈವ ಜೀಟಿಗೆ ದಾಡೆ ಪೋಡು ಸುರುಟು ರಾಯರೇ ದೀಪಿನಿ ಬಟರ್ನಾಕ್ಲೇಡು ನೂರು ಅಂದ್ ಎಂಗಲ್ನ ರಾಯರ್ ಮನ್ಪಿನ ಅಲ್ತು ಬೊಕ್ಕ ಪಿದಾಯ್ದ ಕುಳಿಯರ್ಲ ಗಡಿಪತಿನಕುಲು ಬತ್ತೆಡ್ಡೊಂಡತ್ತೆ ಮಣತನ ತಕುಲು ತೈಪಾಡು ಸುತ್ತಲ ಪೋದು ತೈಪಾದ ಅದು ಬೊಕ್ಕ ಎಂಕಲ ಕಾಯ್ತಲೆ ಬರ್ಪುಂಡು ಎಂಕಲ ಕಾಯ್ತಲೆ ಬರ್ತದೆ ಬೊಕ್ಕ ಮೊಯ್ಲಿ ಕಾಯ್ತಲೆ ಪೋದು ಮೊಯ್ಲುಲ್ಲಿ ಮೊಯ್ಲಿ ಕಾಯ್ತಲೆ ಅಲ್ತು ಬೊಕ್ಕ First ದಾಕುಲು ಪೂಯರು. First. First ದಾಕುಲು ಇತ್ತೆ ಬರ್ಪುಜಿ, ದುಂಬಾಕಲೆ ಚಾಕರಿ ಪೂರ ಚಾಕರಿ ಇತ್ತು. ಇತ್ತು. ಇತ್ತೆ ಅಕುಲು ಬುಡ್ದು ಪೋತೀರಿ, ಎಂಕುಲ್ಲ ಮಲ್ತಿಜ. ಅದು ಬೊಕ್ಕ ಪೂಜಾರಿ ನಡೆ ಪೋಪುಂಡು. ಇಂಚ ಮುಲ್ತಕ್ರಮ ನಮ್ಮ ಜುಮಾದಿಗೆ ಬಂಟ್ರಿ ಅಲ್ಲ, ಬಾರಿ ಪ್ರೀತಿದ ಪರಕೆವು. ಬಾರಿ ಪ್ರೀತಿದ ಪರಕೆ. ಪಿರಿತ ಪರಕೆ ಪಂಡೆ ದಾದ ಗೊತ್ತುಂಡು ಐಟ್? ಆ ಜುಮಾದಿನ ಹೆಚ್ಚ ಪರಕೆ ಪುನ ಓಮಚಜ್ಜಿ. ಓಮಚಜ್ಜಿ. ಆ ಮೂಲ ಕುಟುಂಬದಕುಲು ಕೊರಟ ಓಮಚಜ್ಜಿ. ಓಮಚಜ್ಜಿ. ಭಂಡಾರದಿಲ್ಲಾಡು ಕೊರುಪುಂಡಲ ಒರಿ ಪರಕೆ ಬಂಡ ಇಂಕ ಓಮಚಜ್ಜಿ ಕೊರ್ಲಿ. ಕೊರ್ಲೆ ಓಮಚಜ್ಜಿ. ಓಮಚಜ್ಜಿ. ಉತ್ಸವದ ಪೊರ್ತುಡು ದಾಲ ಕೊರ್ಪುನ ವಿಶೇಷ ಪರಕೆ? ಒಯ್ಕ್? ಉತ್ಸವದ ಜಾತ್ರೆ. ಇಜ್ಜಿ, ದಾಲ ಐಕ್ ದಾಲ. ವಾಮಂಚಜ್ಜೆ. ವಾಮಂಚಜ್ಜೆ. ಪನಿಯಾರ ಬಲಸುನ. ಇತ್ತೆ ಕುಟುಂಬಡು ಒಂಜಿ ಬಾಲೆಗೆ ಲಗ್ನ ಆಪುಂಡು. ಅಂದ್. ಅತ್ತನ ಬಾಲೆ ಪುಟ್ಟುಂಡು. ಈ ಸಂದರ್ಭ ಒಂಜಿ ಸಾಮಾನ್ಯವಾದ ಪರಕೆ ಬಂದ್ಬಿಟ್ಟು ವಾಮಂಚಜ್ಜೆ. ಅಂದ್, ಓಮಚಜ್ಜಿ ಆಯ್ತು. ಆ ಪುಟ್ಟುನ ಬಾಲೆ ಪನ್ಪಿನ ಕಂಚಿಲಿಂದುಂಡು. ಆ ಕಂಚಿಲ್ದ ಅವೇ. ಸೋಲಬರ ಅಂದುಂಡು. ಸೊಲಬಾರ ಅವಳು ಉಂಡು. ಸೋಲಬರ ಕಂಚಿಲು ಅಂಚ ಅಂಚ ಅವು ಅಕುಲು ಅಕುಲು ಒವ್ವು ಒಂಜಿ ಪರಕೆ ಪನ್ಪಿನ ನಂಕ ಪಂಡ್ರೆ ಗೊತ್ತಾಪು ಜತೆ. ಅತ್ತ ಮೂಲು ಅವು ಅಕುಲು ಖುಷಿಟ್ ಬಂದ ಮೂಲು ಕಟ್ಟದ ಪರಕೆ ಅಂದುಕೊಂಡು ಇತ್ತೆ, ಕೆಲವು ಕಡೆ ನಂಗೆ ಕಂಚಿಲ್ದ ಪ್ರತಿಮಾನ ಹೆಚ್ಚು ಕಂಚಿಲ್ದ ಬಲ ಕಟ್ಟಡೆ ಉಂಡು. ಇತ್ತೆ ತಿಬಾರುಡುಂಡು. ಅಂದು. ತಾಲಬರಿಟಿ ಜುಮಾದಿಗುಂಡು. ಅಂದು. ಕಂಚಿಲ್ದ ಪರಕೆ ಉಂಡೆ. ಅಂದು. ಅವು ಎಂಚಿನ ಪರಕೆದಾಲ ನಮ್ಮ ಜಾತ್ರೆ ಕಂಚಿಲ್ದ ಪರಕೆ, ಕಟ್ಟದ ಪರಕೆದಾಲ? ಕಟ್ಟದ ಪರಕೆ ಬಂಡ ಬಾಲೆನ್ ಲೇತೊಂಬತ್ತು ಪಲ್ಲಾರ ಪೂರ ಉಂಡು. ಮೂಲು ಮಧ್ಯ ಕಂಚಿಲ್ದ ಪರಕೆ ಉಂಡು. ಪರಕೆಲ್ಲ ಪರಕೆ ಉಂಡು. ಆ ಪಂಡ ಬಾಲೆಗ್ ದಾನೆ ಗೊತ್ತುಂಡು, ಕಾಂಡ ಈ ದೂರ ಬತ್ತದ ಅಕಲಾಂಡ ಅಕಲ ಈಗ ಸಜ್ಜಿಗೆನೆ ದಲ್ಕೊಂಡು ಬೊಕ್ಕ ಮಧ್ಯಾಹ್ನದ ಒಣಸಿಗೆ ಇಡೆಗೆ ಬರುಡು. ಇಡೆಗೆ ಬಾಲೆನ್ ಬರುಡು. ಪತ್ತೊಂದು. ಬೈಯಾಡು ಆ ಬಾಲೆನ್ ಮೀಪಾದು ಆನ್ ಬಾಲೆಂಡ ಟೊಪ್ಪಿ. ಮದಿ ಮದಿಮಾಯ ಆಯ್ತಾ? ಮದ್ಮೇಲೆ. ಪೊಣ್ಣು ಬಾಲೆಂಡ ಮದಿಮಾಯ. ಮದಿಮಾಯ ಆಯ್ತಾ ಪಂಡದು ಈರೇಟ್ ಆಯ್ತಾ ಕುಲ್ಲವಡು. ಒಂಜಿ ಪಿಂಗಾರ ಪತ್ತೊಂದು ಸುತ್ತೆ ಪೂರ ದೀಪುಂಡು. ಅದು ಬಿಟ್ಟು ದೈವದ ಉಂದಾನಗ ಪ್ರತಿಮಾನಿಚ. ಮನೆಕಿನ ಲಕ್ಕರೆ ಬಂಡ. ಲಕ್ಕರೆ ಬಂಡ. ಅದಕ್ಕೆ ಪಲ್ಲಂಕಿ ಬಲ್ಲಿ ಉಂಡು. ಪಲ್ಲಂಗಿ ಬಾಲೆಂಡ ಐಟ್ ಮುಲುಗುದ ಬಲ್ಲಿ ಪಲ್ಲಂಕಿ ಆಯ್ತು, ಪುಗೆಲ್ಡು ಕುಲ್ಲ ಬಲ್ಲಿ. ನಡಪುನಂದ ನಡಪು. ನಡಪು ನಡ ನಡಪು ನಡಪರ ಇಜ್ಜಿ. ಅವು ಅಕಲೆ ಗೋಚರ ದಾಂತೆ ಪೋಂಡುಂಡತಿ. ಬೊಕ್ಕ ದಾದ ಅನ್ಪುಂಡು ಅಂಚನೆ ಮುರಾಣಿ ಒಂದು ದಿನೊಟ್ಟು ಎಂಕಲೆ ನೆಟ್ಟದ ಒಂಜಿ ಪೊಂಜು ಆಳು ಎಲ್ಲಿರು ಅಪ್ಪನ ಅಜ್ಜ ದಾದನ ಪಂತನಿಗೆ ಓ, ಓ. ಇಂಚ ಇಂಚ ಬಾಲೆ ಹುಷಾರಿತ್ತಿಜಿ. ಹುಷಾರ್. ಯಾನ್ ಕಂಚಿಲ್ ಮಲ್ಪು ಆತು ಕೊಡ್ತಾನಗ ದಾನಂಡು ಆ ಬಾಲೆಗೆ 25 ವರ್ಷ ಬತ್ತನು. ಓ, ನೆನಪೇಜಿ. ಮುಕಲೆ. ಅಪ್ಪನ ಪರಕೆ ನೆನಪೇಜಿ. ನೆಂಪೇಜಿ. ಹಾ, ಹಾ. ಆತು ಕೊಡ್ತಾನಕ ಪೊದು ತೂವರೆ ಬತ್ತಿರಿಗೆ. ಪೊದು ತೂವರೆ ಬಣ್ಣಾಗ ಓಲ ಪೊದು ತೂಪೇರು. ತಪ್ಪುಂಡು. ತಪ್ಪು. ತೂಪೇರು ತಪ್ಪು ವಾ ಒದು ಪೊದು. ಸನ್ನಿತ ಅಬುಜಿ. ಆಪಿನೇಜಿ. ಓ, ಭಯಂಕರ. ಆತು ಕೊಡ್ತಾನಾಗ ಒಂಜಿ ಕೋಟಿ ಒಲ್ಲ ಬೊಂಬಾಡಿ ಕೇಂದ್ರಿಗೆ ಇಂಚ ಇಂಚ ಸಂಗತಿ, ಇಂಚ ಇಂಚ ಪೊದು ದಾನೆ ಐಕ ಆ ಜನ ಒಂತೆ ಪೂರ್ತು ಉಂತುದು ಬಂಡಿಗೆ ನಿಕಲ್ನ ಊರುಡು ತರದೇರ್ತು ಮೇರೆ ಪಿನ ಹೂವಂಡ್ಲ ದೈವಂಡ್ಲ ಜುಮಾದಿ ಬಂಟಿ ಹಾ, ಹಾ. ಅಂದು ಐಕ್ ನಿಕುಲು ದಾದ ಪರಕೆ ಬಂತಲ್ಲಿ ಬಾಲೆಗೆ? ಅಪ್ಪಡೆ ಅಪ್ಪೆ ಮಂಡಿಗೆ ಎಂಕ್ ದಾಲ ಗೊತ್ತುಜ್ಜಿ. ಐಕ್ ಮಗಲ್ ಬಂಡಲಿ ಅಜ್ಜಿ ದಾದನ ಒಂಜಿ ಪಂತಿನ ಎಂಕು ಗೋಚರ ಉಂಡು. ಎಂಚಿನಂದು ಎಂಕುಲು ಗೊತ್ತುಜ್ಜಿ. ಆರ್ ಬಂಡರಿಗೆ ಅವು ನಿಕುಲು ಕಂಚಿಲ್. ಆ ಬಾಲೆನ ಕಂಚಿನ ಮಾಡ್ಕೊಂಡು ಒಂದು 25 ವರ್ಷ ಆತಂದು. ಓ. ಬಾಲೆಗೆ ಪುಗೆಲ್ದಿ ಗೋರ ಅಪ್ಪಡ ನಾನು ದೈವಡೆ ಕೇಂಡೆ. ದೇವ ಇಂಚ ಇಂಚ ಎಂಕ್ ಮಾನವೀರು ಪನ್ನರೆ ಒಂಜಿ ಕಾಲಕ್ಕೆ ಬೂಟ. ಬೂಟರೆ ಎಲ್ಪ ಕಾಲ. ಎಲ್ಪ ಕಾಲ ಅಂಚಾದ ಪುನಗ ಆ ಬಾಲೆ ಆಕಲೆ ಗೊತ್ತಂತ ಇತ್ತೆ ಇಂಚ ಇಂಚ ಬತ್ತಂದು. ಐಕ್ ಜುಮಾದಿ ಬಂಡು ಪಿಂಗಾರ ಕೊರ್ಲೆ ಮದ್ಮಲ ಐತ ಅಲ್ವಲೆ. ಅನ್ಪುಲಿ ಖಾಲಿ ಪಿಂಗಾರ ಪತ್ತೊಂದು ಎನ್ನ ಸುತ್ತಲ ಬರಾಡಿ. ಲೆಕ್ಕ ಕಂಚಿಲು ಸೇವೆ ಕೊರಡುಂದಂಡ ಆ ಶರೀರಗು ಸೂತಕ ಅವಡ್ಡ ದುಂಬು ಕೊರಡು. ಕೊರಡು. ಸರಿ ತಿಂಗಳು ಕೊರ್ರೆ. ಅಂದ್. ಸರಿ ತಿಂಗಳು ಕೊರ್ರೆ. ಮುಗುಲಿ ತಿಂಗಳು ಅಂದ. ಸೂತಕ ಅವಡ್ಡ ದುಂಬು ಪೊಣ್ಣು ಪೊಣ್ಣು ಬೋದು ಪೊಂಜೋಡ ಅಂದ. ದುಂಬು ಕೊರಡು. ಆ ಪರಕೆ ಬೂಟುದ. ಅವು ಹೆಚ್ಚು ಬಂಡ 5 ವರ್ಷ 7 ವರ್ಷದಲ್ಲೇ ಬೂಟುದ ಒಂದು ಮಕ್ಕಳಿಗೆ ಗೋಚರ. ಗೋಚರ ಇಜ್ಜಂದಂಟ ಆ ಪರಕೆ ಬಾಕಿ ಮೊಲೆ- ಜುಮಾದಿ ಮಾಪು ಕೊರಿಯೆ ನಮ್ಮ. ಮಾಪು ಕೊರಿಯೆ. ಮಾಪು ಕೊರ್ದ ಪರಕೆ ದೆತ್ತೊಂಡೆ. ದೆತ್ತೊಂಡೆ. ದೆತ್ತೊಂದು ಪುಡ ಬೊಂಬಾಯಿ ಪೋಯರು 2 ತಿಂಗಳದಲ್ಲೇ ಪೋದು. ಮದಿಮೆ. ಮದಿಮೆ ಅಲ್ಲ, ಅಲ್ಲ. ಗಮ್ಮತ್ತು ಆವಡ. ನಮ್ಮ ಜುಮಾದಿನ ಒಂಜಿ ಕಾರ್ಣಿಕ. ಕಾರ್ಣಿಕ, ಕಾರ್ಣಿಕ. ಅಂಚಿನ ಘಟನೆ ಬೇತೆ ಕಾರ್ಣಿಕದ ಘಟನೆ ಓಂಡು ಬಣ್ಣ. ಬೇತೆ ದಾದ ಗೊತ್ತುಂಡಿ, ಜುಮಾದಿನ ಇಂಚಿನ ಎಂಕುಲು ಮೆರವಣಿಗೆ ಬಂಗಾರ ಒಂಜಿ ಪರಕೆ ಕೊರಿ. ಹಾ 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 ಪರಕೆ ಕೊರ್ನಾಗ ಆ ಬಂಗಾರ ತೀರ್ತು ಬೂರುಂಡು. ಓ. ಪೊಯ್ಯೆಗೆ. ಒಯ್ಯೆ ಬರುಂಡು. ಬೇರೆ ನಾಡ್ನೆಲ್ಲ ತಿಕ್ಕಿ ನೇಜಿ ಐಕ್ ಬಂಟೆ ಬಂಟೆ ಉಪ್ಪರ್ ನಿಕುಲಿತೆ ದಾಲ ಗಡಿಬಿಡಿ ಮಂಡೆ ಮಲ್ಪೊಚ್ಚಿ. ಚಾಲ್ ಪೊಡ್ಚಿ. ಮಂಡೆ ಬೆಚ್ಚೋಡು ಯಾನ್ ದೆತ್ತು ಕೊರ್ಪೆ. ಪೂರ ಅದು ಕೋಲ ಪೂರ ಅದು ಒರಿಯೇರ ಪೋನಗ ಆ ಪೊಯ್ಯಿ ಎಡ್ದುನಗ ಆ ಬಂಗಾರ ಆಗಿ ತೋಜಿದು. ಲಕ್ಕದು ಬತ್ತುಂಡು, ಆಯ್ಕೆ ಲಕ್ಕದು ತೋಜಿದು. ಬತ್ತುಂಡು. ಆಯ್ಕೆ ಅಂತ ಕುರಿಯೊಂದು ಇಂಚ ಇಂಚ ಅಂಚ ಇಂಕು ಪಂಡ ಬಂಟನ ಕರಿದು ಕಾರಣ. ಪೋಯಿನೆಲ್ಲ ಬಂಟನ ಸೊತ್ತುನು ಗೊತ್ತು. ಆಯೆ ಕಂತು ಕೊರಿಯೆ. ಕಂತು ಕುರಿ ಬೊಕ್ಕ ದಾದ ಗೊತ್ತುಂಡಿ, ಅದಾಗ ಒಂದು ಎಲ್ಲಿ ಎಲ್ಲಿ ಇತ್ತಿನಿಗೆ ಸಾನ. ಎಲ್ಲಿ? ಮುಡಿ ಮುಂದಲು ಸಾನ ಪೂರ ಎಲ್ಲಿ ಎತ್ತಿನ ಇದು ಮಾದಿನ ನುಡಿಯಾನಿಗೆ ಇಂಕು ಸಾನ ಮುಂಡಿಗೆ ಕೊಟ್ಟುಡು ಅದ ಕರಂದಲೆ ಕರುವರು ಮುಕುಲು ಪೂರ ಒಟ್ಟುಗಿತ್ತರು ಪಟ್ಟು. ಒಟ್ಟುಗಿತ್ತರು ಪೂರ. ಆತು ಕೊಡ್ತಾನಗ ದಾನೆ ಒಂದು ಕಟ್ಟೋಡು ದಂಡ ಎರಡು ತಾಕತ್ತುಂಡು. ತಾಕತ್ತುಂಡು, ವಿನಿಯೋಗಕ್ಕೆ ಪಣ ಬೋಡು. ಪಣ ಬೋಡು. ಐಕ ಐಕ ಒಂದು ಏರಡ ಐಕೆ ಜುಮಾದಿ ಬಂಟೆಗೆ ಎಂಡಿಗೆ ಇತ್ತೆ ನಿಕಲ್ದ ಏತ್ ಕಾಸುಂಟು ತೂಲೆ. ಪಲ್ಲೆ ಹಾ ಹಾ 15 ರೂಪಾಯಿಲ ನಾಲ್ಯಾನ ಉಂಡು ಬಂಡಿಗೆ ಕಮಿಟಿದ. ಖಾಲಿ 15 ರೂಪಾಯಿಲ ನಾಲ್ಯಾನ ಉಂಡು ನೆಟ್ ಇಂಜಿನ ಜಪ್ಪುಲೆ ನಿಕುಲು. ಯಾನುಲ್ಲೆ. ಯಾನುಲ್ಲೆ ಅಂದ್ ಅವು ಎಂಜಿನ ಗೊತ್ತಿನ ಮೂಲು ಕೋಲ ಒಂದಿತ್ತಿನ ತಾರಾಯಿ ಒಂಜಿ ಜುಮಾದಿಗೆ ಮೂಲು ಜಾಗ ಕಮ್ಮಿ ಆಂಡ್. 1972 ಪಡ್ಡದಾಕುಲೆ ಕೋಲ ಮಲ್ತೊಂದು ಉಪ್ಪುನಗ ಜಾಗ ಕಮ್ಮಿ ಆನಗ ಊರುದಕುಲು ಪೂರ ಒಂಜಿ ಜಾಗ ಐಕ್ ಜುಮಾದಿ ಬಂಡ ಯಾನ್ ಒಂಜಿ ತಾರಾಯಿ ದಕ್ಪೆ. ಈ ಈ ತಾರಾಯಿ ಓಲು ಪೂರ್ ಬೂಂಡು ಅವು ಸಾನ ಮುಂಡಿಗೆ ಕಟ್ಟೋಡು. ಮಲ್ಪೊಡು. ಮಲ್ಪೊಡು. ಅಲ್ಲಿ ಇತ್ತೆಲ ಒಂಜಿ ಪಾಲೆದ ಮರ ಉಂಡು, ಏತ್ ಎಡ್ಮನೂದು ಒರ್ಮನೂದು ವರ್ಷಲ ಅವು. ಆ ಪಾಲೆದ ಮರ ತಮ್ಮದಲ್ಲಿ ಪೋದು ಬೂರ್ನು ಸಾರ. ಅದು ಐತು ಸಾನ ಕಟ್ಟದು ಉತ್ಸವ ಅದು ಐಟು ಅಪ್ಪಣ 14 ರೂಪಾಯಿ ಮಕ್ಕಳು ಪೂರ ಕಟ್ಟದು ಪೂರ ಆದಾನಗ ಒಂದು ಪೂರ ಆದಾನಗ ಬಂಟೆ 14 ಕಾಲು ರೂಪಾಯಿ ಉಂಡು. ಅವು ಅಷ್ಟೇನೆ ಉಂಡು ಪೂರ ದೊನುಚುನ ಅವು ಒಂದು ಪೂರ ಬತ್ತು ನಿಂದೆ ಲೆಕ್ಕ. ಬೊಕ್ಕ ಮೂಕುಲು ದಾದ ಗೊತ್ತುಂಡು ಮೂಲು ಬಂಗಾರ. ಜುಮಾದಿಗೆ ಪರಕೆ ಬಂಗಾರ ಬಂಟಾಗಿಲ್ಲ ಜುಮಾದಿಗ್ಲ ಬಂಗಾರ ಪಂಡ ಇರ್ನ ಉಂಡತಿ. ಬಾರಿ ಪ್ರೀತಿ ಬಾರಿ ಪ್ರೀತಿ. ಓಲ ಬುಡ್ಪಿನಿ ವಾ ಪರಕೆನ್ನ ಬಂಟೆ ಪತ್ತುವಿನಿ. ಆತ ಕಾರ್ಣಿಕ. ಆತು ಬಂಟನಲ್ಲ ಜುಮಾದಿನ ಭಾರಿ ಭಾರಿ ಕಾರಣ. ಕಾರ್ಣಿಕ. ಇತ್ತೆ ನಮ್ಮ ಜುಮಾದಿಗೆ ಬೊಳ್ಳಿದ ಮುಗನ ಅತ್ತು ಬಂಗಾರದ ಬಂಗಾರದ ಮುಗ ನಮ್ಮ ಜುಮಾದಿ. ಕೊಂಚ ಕಂಚಿದ ರಡ್ಡು ಉಂಡು ಮುಗ. ರಡ್ಡು ಉಂಡು. ಬಂಗಾರದ ಮುಗಲ ಕಂಚಿದ ಮುಗ. ಬಂಟಾಗಲ ಬಂಗಾರದನೆ, ಜುಮಾದಿಗಲ ಬಂಗಾರ. ಬಂಗಾರದನೆ ಮುಗ, ಬಂಗಾರದ ಕರ್ಸರೆ. ಬಂಗ ಕರ್ಸಲ ಬಂಗಾರದ ಮಾತ್ರ. ಬೊಳ್ಳಿದ? ಬೊಳ್ಳಿದ. ಬೊಳ್ಳಿ. ಈತ ಪೂರ ಒಂಜಿ ಭಕ್ತಿರ್ನ ಒಂಜಿ ತಾನು ಕಾರ್ಣಿಕ ತೊಚ್ಪದು ಪಡೆಯನಂಚಿ. ಪಡೆಯಿನ ಬೊಕ್ಕಲ ಒಂಜಿ ಅದು ಗೊತ್ತುಂಡಿ ಎಂಕುಲು ಈತ್ ಬಂಗಾರ ಅಂಡ್ ಆಚಾರಿ ಪಂಡೆ ನೂತಾಯ ಪವನ್ ಬಂಗಾರ ಇತ್ತಿಂದ ನೆಕ್ ಬೊಲ್ಲಿ ಮುಚ್ಚೇರೆ ಆಪುಂಡು. ಬಂಗಾರ ಮುಚ್ಚಾರೆ. ಬಂಗಾರ ಮುಚ್ಚಾರೆ ಆಪುಂಡು ಬೊಳ್ಳಿದಕ್ಕೆ. ಬೊಳ್ಳಿದಕ್ಕೆ. ಬಂಗಾರ ಮುಚ್ಚಾರೆ ಆಪುಂಡು. ಎಂಕುಲ್ದ ನಮ್ಮ ಅವೇನು ಕೋಣದ ಬಂಗಾರ ಕೊರಿಯತಿ ಐತಿ ವೇಸ್ಟೇಜ್ ಪೂರ ದೆಪ್ಪುಣಗೊಂಡತಿ. ಬಂಗಾರ ಕರೆದ ಪ್ಯೂರ್ ಬಂಗಾರ ಬಣ್ಣಾಗ 100 ಪವನ್ ಬರ್ತದೆ. ಹೌದು ಪವನ್. ಅವಳು 50 ಪವನ್ ಬಂಗಾರ ಕಮ್ಮಿ ಅಂಡ್. ಕಮ್ಮಿ. ಅದಕ್ಕೆ ಮುಕುಲ್ ಪೂರ ಪೂರ ರೆಡಿ ಆಗ್ತಾನೆ ಮಲ್ಪರೆ. ಪತ್ತೆ ಪಂಡ ನಂಬೈರ್ ಎಂಕಲ ಮೀಕುಲ್ಚುಡು ದೇವಸ್ಥಾನದ ಸಾನದ ದುಡ್ಡು ಬತ್ತು ಇಡೀ ಊರ್ದೊಕಲು ಬತ್ತು ಪ್ರಾರ್ಥನೆ ಮಾಡ್ತೀನಿ. ಜುಮದಿ ಇಂಚೆ ಇಂಚೆ ಬಂಗಾರ ಮುಲ್ಪಾರೆ ಎಂಗುಲ್ ಜತ್ತ ಇಂಚೆ ಇಂಚೆ ಸಂಗತಿ ಆಂಡ್ ಪಂಡ ಎಂಗುಲ್ ಪ್ರಾರ್ಥನೆ ಮಲ್ತದೆ ಪೂರ ಪೋಯ ಹೋದು 10 ದಿನ ಅನಗುಂಡತ್ತೆ ಬಂಗಾರ ಬತ್ತು ಬತ್ತದು 10 ಪವನ್ ಬಂಗಾರ ಆಯ್ತ ಕೆಲಸ ಆದಲ್ಲ ಒರಿದೆ ಪೋಯಿ. 50 ಪವನ್ ಬೋಡಿ ತಿನ್ನಡೆ ಅಜ್ಪ ಪವನ್. ಅಜ್ಪ ಪವನ್ ಬಂಗಾರ ಅದು ಚುರುಟು ತಿನ್ನೂದು ಪವನ್ ಬೊಕ್ಕ ಕೊರಿನ ಪಂಡ ಪರಕದಕುಲು ಎಂಕಲ್ನ ಕೊರ್ರನಿ ಎಂಗುಲ್ ಇತ್ತ ಕೊರಲಿಯ ಕೊರಲಿಯ ಕೊರಲಿ, ಕೇಳಂ ಕೊರಲಿ, ಕೇಳಂ ಕೇಳಂ ಕೇಳಂ. ಬತ್ತದೆ ಕೊರ್ನಿ ಬೊಕ್ಕ ಕೋಲದ ಪೂರ ಕಲೆ ಪ್ರಸಾದ ಕೊರ್ನಿ. ಅಂದ್ ಇತ್ತೆ ಈ ಜುಮಾದಿಗೆ ನಮ್ಮ ಬಂಗಾರದ ಮುಗ ಅದು ಏತ ಕಾಲ ಅವು? ಹೆಚ್ಚ ಕಾಲ ಆತು ಜೇತು ಒಂಜಿ 4-5 ವರ್ಷ ಆವು. 4-5 ವರ್ಷ. 4-5 ವರ್ಷ ಅವ್ರು ದುಂಬು ಬೊಳ್ಳಿದ ಮುಗ ಇತ್ತು. ಬೊಲ್ಲಿದ ಅತ್ತ ಕಂಚಿದ ಎತ್ತಿನ. ಕಂಚಿದ ಎತ್ತನ. ಕಂಚಿದ ಎತ್ತಿನತ್ತಿ ಅಲ್ತ ಬೊಕ್ಕ ಬೊಲ್ಲಿ ಮುಚ್ಚಯ. ಬೊಳ್ಳಿ ಮುಚ್ಚೆ ಐದಕ್ಕೆ ಇತ್ತ ಬಂಗಾರದನೇ ಮುಗ ಮಾಡ್ತಾರೆ. ಕಂಚಿದ ಮುಗನ್ ಪಟ್ಟದ ಮುಗ ಅಂತ ಇತ್ತು. ಕಂಚಿದ ಮುಖಕ್ಕೂ ದಾಲ ಮುಚ್ಚ. ದಾಲ ಮುಚ್ಚ. ಅವು ದಾನೆ ಗೊತ್ತುಂಡಿ ರಡ್ಡು ಮುಖ ಉಂಡು. ಅವು ಬಂಗಾರ, ಅವು ಬಂಗಾರದ ಮುಖ ಪೂರ ಕೋಟಿಲು ಬೀದಿಡು ಸಾನೋಡು ಪೂರ ಗೇಡು ಚಾವಡಿ ಬತ್ತಂಡ ರಡ್ಡು ಮುಗಲ ಉಂಡು, ಕಂಚಿದೆಲ್ಲ ಉಂಡು. ಬಂಗಾರದ ಬಂಗಾರದ ಮುಗ ಏರ್ದು ಬೊಕ್ಕ ಕೂಡ ಕಂಚಿದ ಮುಗ ಏರು. ಕಂಚಿದ ಮುಗ ಏ ಬಂಗಾರದ ಮುಗ ಏರ್ದವು ಅವು ಜಾದೆ. ಜಾದೆ ಕೂಡ ಕಂಚಿದ ಕಂಚಿದ ಮುಗ ಮುಗಟ್ಟು ಕೂಡ. ರಡ್ಡು ಮುಗ ಏರ್ದ ನೇಮ ಆಪುನ ಮೂಲು ಚಿತ್ತನ ಚಾವಡಿ ಚಾವಡಿ. ಮಾತ್ರ. ಅವು ನಮ್ಮ ಚಾವಡಿ. ಅನ್ನ, ಅನ್ನ. ಮೂಜಿ ಜೋಕುಲು ಗಡಿಯಾನಗ ಒಂಜಿ ಬಾಲೆಗೆ 7 ವರ್ಷನದ ಅಣ್ಣ, ಒಂಜಿ ಬಾಲೆಗೆ ಎಡಮ ವರ್ಷ, ಒಂಜಿ ಪೊಣ್ಣು ಬಾಲೆ, ಬೊಕ್ಕೊಂಜಿ ಇಲ್ಲಿ ಆನ್ ಬಾಲೆ. ಆನ್ ಬಾಲೆ. ಅದಕ್ಕೆ ದಾದ ಪುಣ್ಣು ಗೊತ್ತುಂಡು ಇತ್ತೆ ಗಡಿ ಸುರುತಾಣ ಮಗೆ ರಡ್ನೇದ ಪೊಣ್ಣು ಮಗಳು. ಅತ್ತೆ, ರಡ್ಡೆ ಫಸ್ಟ್ದ ಪೊಣ್ಣು. ಪೊಣ್ಣು. ಸುರುತಲ ಪೊಣ್ಣು ಲಾಸ್ಟ್ the on. On, ಆ. ಮೂಜಿನ ಆನ್. ಅದಕ್ಕೆ ನಾನು ಇಲ್ಲಿ ಗಡಿ ಬತ್ತ ಸಂಪಾದನೆ ದಾಲ ಉಪ್ಪು ದಾಲ ದಾಲ ಇಜ್ಜೆ. ದಾಲ ಇಜ್ಜತೆ ಅದು ಬರ್ತನಾಗ ಎಂಕಲ ಒಂದು ದುಃಖ ಬತ್ತು ಇತ್ತೆ ಗಡಿ ಬತ್ತಿನಾಕಲಿಗೆ ಒಂಜಿ ಸಂಪಾದನೆ ದಾಲ ಇತ್ತಿನ ನನ್ನ ಆ ಜೋಕುಲಿಗೆ ಒಂಜಿ ಮದ್ಮೆ ಮಲ್ಪುನಿಗೆ ದಾಲ ಅಂತಪ್ಪ, ತೋಡಿಗೆ ಮೂಜಿ ಜತೆ. ಬೈತ ಬಾರುಂಡು ಅಕ್ಲೆ ನಡಬೋಳೆ. ನಡಪೋಲೆತೆ ಅದಕ್ಕೆ ಯಾನ ದಿನೋಲ ಅವಳು ಒಕ್ಕೆತ್ರಿ ಬಣ್ಣಾಕಲು. ದಿನೋಲ ಎನ್ನುತ್ತೆ ಸ್ವಾಮಿ ಜುಮೋಜ್ ಬಂಟಿ ಯಾನ್ ಎನ್ನಂದೆ ನಿನ್ನ ಚಾವಡಿ ಬತ್ತೆ ಎನ್ನ ಜೋಕುಲು ಬಾಲೆ ಎನ್ನ ಸಂಸಾರಗು ಮೂರು ಬಂಡ ಗಡಿ ಆಯ್ನ ಇದ್ಬೇಕ ಇಲ್ಲ ಅಡು ಕುಲ್ಲಡೆ ನಮ್ಮ ಸೈತಿನ ಇದ್ಬೇಕ ಬಿಟ್ಟು ಅಂಚೆ ಇಂಕೊಂಜಿ ಇಲ್ಲಿ ದೊಡ್ಡ ಜೋಕುಲಿಗೆ ಮುಂಜೋಕುಲಿ ಮದ್ಮೆ ಆಡುದಿದೆ ಪೊಲ ಬೋಲ್ಪು ದಿನಾಗ ಪ್ರಾರ್ಥನೆ ಮಾಡ್ಕೊಂಡು ನಿತ್ತೆ. ಅದು ಬರ್ತಂಗೆ ಆ ಜುಮ್ಮ ದಿನ ದಯ ಇಟ್ಟದ ಅದನ್ನು ರಡ್ಡು ಪೊಣ್ಣುಲಿಗಲ ಎಡ್ಡೆಡ್ಡ ಕೊಡಿ ಮದ್ಮೆ ಅಂಡು ಆನಾಗಲ ಮದ್ಮೆ ಅಂಡು ಆನ ಮಗೆ ಇಲ್ಲಲ ಮಲ್ತಿ ಆರಾಮುಡು ಯಾನ್ ಏತುಂದಂಡ ಮೂಲೆ ಪುಣ್ ದಿನೋಲ ಬೊಲ್ಪು ಒಂದು ರಾತ್ರಿಗೆ ಬಯ್ಯಕ್ಕ ಮಧ್ಯಾಹ್ನ ಕೂಚಿದ ನೀರು ಚೇಂಜ್ ಮಲ್ತೊಂದು ಬೊಕ್ಕ ಬರ್ಪಿನಕುಲು ಪೂರ ಇಡೆಗೆ ಬರ್ಪಿನ ಕೈ ಮುಗಿರ ಕಾಕಜಿ. ಜುಮಾದಿನ ನಿಷ್ಕಲ್ಮಶ ಭಕ್ತಿ ಹೃದಯ ಹಿಡಿದ ಆರಾಧನೆ ಮಲ್ತುಂಡ ಜೋಕುಲಿಗ್ಲ ಎಡ್ಡೆ ಲಗ್ನ, ಲಗ್ನ. ಆನು ಜೋಕುಲಿಗ್ಲ ಎಡ್ಡೆ ಆರೋಗ್ಯದಟ್ಟಿಗೆ ಉದ್ಯೋಗ ಪೂರಲ ಕೊರ್ಪೆ ಪಂಡ್ಪುನಕ್ಕೆ ಸಾಕು. ನಮ್ಮ ಬಂಡ್ರಿಯನ್ನ ಸಂಸಾರ ಸಾಕು. ಭಾರಿ ಪೊರ್ಲುಡು ಬಂಟ್ರಿಲೆ ಹಿರಿಗ್ ಇರ್ನ ಜೀವನಡು ಇರ್ನ ಸಂಸಾರ. ಸತ್ಯ. ಈರ್ನ ಸಂಸಾರ ಬಡದೆ ಜೋಕುಲು? ಮೂಜಿ. ಆ ಮೂಜಿ ಜೋಕುಲು ಈರ್ನ ಸಂಸಾರ. ಉಂದುವೇ ಚಾವಡ್ಡು ಪನನಿಕುಲು. ಅಂದ ಅಂದ ಅಂದ. ಆ ಇನಿಕುಲ ಪಡ್ರೆ ಚಾವಡ್ಡಿತದು, ಪಡ್ರೆ ಚಾವಡ್ಡಿ ನಮ್ಮ ಅಪ್ಪೆ ಜುಮಾದಿಗ ನಂದಾದೀಪ ಅರ್ಲಾದ್ ದಿನೋಲ ಅಂದ. ಚಾವಡ್ಡೆ ಇಪ್ಪು ನಂಚಿತ್ತನಂಜಿ ಪಡ್ರೆದ ಯಜಮಾನೆ ಮಂಡ ಪೂರ್ವ ಪರಂಪರೆ ಉಂಡು. ಅಂಚಾದಿ ಜಾಗೆಡ್ ಕಾರ್ನಿಕ ಬೆಳಗೆರೆ ಬೊಕ್ಕ ಇರೆಗ್ಲ ಈ ಒಂಜಿ ಆರೋಗ್ಯ, ಈ ತೊಟ್ಟಿಗೆ ಈ ಒಂಜಿ ಯಶಸ್ಸು ತಿಕ್ಕೆರೆ ಕಾರಣವು ನಮ್ಮ ಒಂಜಿ ಕಡೆ ಗಡಿಬತ್ತನು ಇಪ್ಪುನು ಕುಡೊಂಜಿ ಕಡೆ ಅಂಚತ್ತು ಎನಿಕಲ ಪೂರ್ವ ಸಂಪ್ರದಾಯನ ಒರ್ತೊಂದು ಪಡ್ರೆ ಚಾವಡಿದ ಬಂಟ್ರಿಯಲ್ಲಿ ಒರ್ತೊಂದು ಬೋತಾರೆ. ಈರ್ನ ಆಶೀರ್ವಾದ ಸಮಸ್ತ ತುಳುನಾಡದ ಒಂಜಿ ದೈವ ಭಕ್ತರಿಗೆ ಇಪ್ಪಾಡು ಮಂಡದು ಎಂಗುಲು ನಟ್ಟೊಂದು ಇರ್ನಲ ಆಶೀರ್ವಾದ ಎಂಗುಲು ನಟ್ಟೊಂದಲ್ಲ ಸ್ವಲ್ಪ. ವೀಕ್ಷಕ ಬಂಧುಳೆ, ಭಾರಿ ಅದ್ಭುತವಾಯಿನ, ಭಾರಿ ಕಾರ್ಣಿಕವಾಯಿನ ಬೊಕ್ಕ ಭಾರಿ ಪ್ರಾಚೀನ ಚಾವಡಿ. ಬೊಕ್ಕೋ ಓಲು ತನ್ನ ಪರಂಪರೆನು ಹೊರ್ತೊಂದು ಬರ್ಪೇರ ಅವಳು ಸತ್ಯೊಳ್ನ ಕಾರ್ಣಿಕ ಇಪ್ಪುಂಡು. ಆ ಕ್ಷೇತ್ರ ಕಂಚಿದ ಕೋಟೆ ಆದಿಪ್ಪುಂಡ, ವಜ್ರದ ಕೋಟೆ ಆದಿಪ್ಪುಂಡ, ಬಂಗಾರದ ಕೋಟೆ ಆದಿಪ್ಪುಂಡ ಪಣಪುನಿರ್ದಲ ಅಕಲ್ನ ಹೃದಯದ ಭಕ್ತಿ ಬಂಗಾರದ ಆದಿತ್ತಂದಂಡ ಆ ಕ್ಷೇತ್ರದ ಜುಮಾದಿನ ಕಾರ್ಣಿಕ ಭಾರಿ ಮಲ್ಲವು ಪಣಪುನೆ ಕೊಂಜಿ ಮಲ್ಲ ಸಾಕ್ಷಿ ಪಡ್ರೆ ಚಾವಡಿದ ಕಾರ್ಣಿಕದ ಜುಮಾದಿ ಜುಮಾದಿ ಬಂಟನ ಒಂಜಿ ಕಾರ್ಣಿಕನೇ ಸಾಕ್ಷಿ. ಆನಿದ ಕಾಲುಡು ದೈವ ಜುಮಾದಿ ನಮ್ಮ ನಡೆಕೆ ಬತ್ತದೆ. ಮೂಲು ಬಂಟ್ರಿಯಲು ಪಣಪುನಂಚಿತ್ತಿನ ಒಂಜಿ ಮಲ್ಲ ಪುರಾಪುದ ಗಡಿಪತಿನ ಅನ್ನ ಕೈಟ್ ನಿತ್ಯ ಪೂನೀರು ದೆತ್ತೊಂದು ಬತ್ತದೆ. ರಾಜ್ಯೋಗದತ್ತು ರಾಜನ್ ದೈವಾದ ಮೆರೆದು ಇನ್ನು ಬಂಗಾರದ ಮುಗುಟು ಸಿಂಗಾರಾಪನಂಚಿತ್ತಿನ ಒಂಜಿ ಕಾರ್ಣಿಕದ ಪುಣ್ಯಕ್ಷೇತ್ರದ ಒಂಜಿ ಸುರುತ್ತ ಲೆಪ್ಪುದ ಜಾಗೆನೆ ಬಂಟ್ರೆಲ್ನ ಜಾಗೆ. ಈ ಜಾಗೆಗೆ ನಮ್ಮ ಬತ್ತ ಮಾಮಲ್ಲ ಕಾರ್ಣಿಕದ ಜುಮಾದಿನ ಬಾರಿ ಪಿರಾಕದ ತೂಂಕನಂದ ಉಜ್ಜಲ್ಡ್ ಮೆರೆಪುನಂಚಿತ್ತನ ಆನೆದ ಮಿತ್ತು ವಾಲಗಾಯಿನಂಚಿತ್ತನ ಮಾಮಲ್ಲ ಕಾರ್ಣಿಕದ ಜುಮಾದಿನ ಒಂಜಿ ಕಾರ್ಣಿಕದ ಪೊಲಬುಲಿನ ತೆರೆಯೊಂದ ಮುಲ್ತ ಮಾತ ಕಟ್ಟುಪಾಡ್ಲೇನ ಮುಲ್ತ ಯಜಮಾನೆ ಆಯಿನಂಚಿತ್ತನ ಸರಳ ಸಜ್ಜನಿಕೆದ ಒಂಜಿ ಮೃದು ಹೃದಯದ ಮೃದು ಮನಸ್ಸದ ಗೌರವಾನ್ವಿತ ಬಂಟ್ರಿಯಲ್ನ ಬಾಯಿಡ್ದ ಅಮೃತ ವಾಕ್ಯದ ಲೆಕ್ಕ ನಮ್ಮ ಕೇಂಡೊಂದು ಬತ್ತ ಪೂಜ್ಯನೀಯ ಬಂಟ್ರಿಯಲ್ನ ಪಾತೆರ ನಮ್ಮ ಕೇಂಡದು ಮುಲ್ತ ಕಾರ್ಣಿಕಲ ತೆರೆಯೊಂಡ ಇನಿತ ನಮ್ಮ ದೈವ ನಡೆ ಕಾರ್ಯಕ್ರಮಕ್ಕೂ ನಿಗಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೆ ಒಂದಲ್ಲ ಮಾತೆರೆಗಳ ಸ್ವಲ್ಪ. ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, Santosh rice mills private limited Davanagere, Abharan timeless jewellery Bengaluru, Astra group, Nippon paint.